ಬಂಧುಗಳೇ ನಮಸ್ಕಾರ. ಇನ್ನೇ ಇಂಕ್ಲ ತುಳುತ್ತ ವಿಷಯ ತುಳುಟು ಇಂಚಿಪ್ಪಡು ಸುಮಾರು ಆಲ್ಬಮ್ ಸಾಂಗ್ಲು ಬರೋದುಂಡು ಇತ್ತೆ ಹೊಸತಾದ ಬತ್ತದ ಭಾರಿ ಸೂಪರ್ ಹಿಟ್ ಪನ್ಪನ ಒಂಜಿ ರೀತಿಡ್ ಇಡೀ ತುಳುವೆರ್ನ ಮನಸ್ಸನ್ನು ಗೆಂದನಂಚಿತ್ತನ ಡ್ಯಾನ್ಸ್ ಆಲ್ಬಮ್ ಸಾಂಗ್ದ ಬಗ್ಗೆ ಇಂಕ್ಲ ಪಾತಿರೋಲ್ಲ. ಇಡೀ ಆ ಒಂಜಿ ಡ್ಯಾನ್ಸ್ ಈ ಒಂಜಿ ಆಲ್ಬಮ್ ಸಾಂಗ್ನ ಮಂತಿತ್ತನ ಟೀಮ್ ಆ ಸಾಂಗ್ಡ್ ಪದ ಪಣ್ಣಾಕಲು ಮ್ಯೂಸಿಕ್ ಕೊರ್ನಾಕಲು ಬೊಕೈಟ ನಟನೆ ಮಂತನಕಲು ಮಾತ ಇನ್ನಿತ ದಿನ ನಮ್ಮ ಸ್ಟುಡಿಯೋಡ್ಲೇರು ನಮ್ಮೊಟ್ಟಿಗೆ ಪಾತ್ಯರಲ್ಲೇರು ಈ ಪೊರ್ತುಡು ಇಂಕಲ್ನ ಈ ಒಂಜಿ ಡ್ಯಾನ್ಸ್ ಈ ಒಂಜಿ ಆಲ್ಬಮ್ ಸಾಂಗ್ದ ನಿರ್ದೇಶಕರಾಯಿನ ಡಾಕ್ಟರ್ ನಿತಿನ್ ಅಂಚನೆ ಈ ಒಂಜಿ ಆಲ್ಬಮ್ ಸಾಂಗ್ಡ್ ಪಾತ್ರ ಮಂತನ ಚಿತ್ತನ ವಿಜೇತ ಪೂಜಾರಿ ಬೊಕ್ಕ ಸಿದ್ಧಾರ್ಥ್ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲರು ಯಾನು ಈ ಮೂಜಿ ಕಲಾವಿದರೆಲ್ಲ ಬಂಧುಲೆಲ್ಲ ಬಾರಿ ಮೋಕೆ ಹಿಡಿದುಕೊಂಡ್ವೆ. ಬಾರಿ ಪ್ರೀತಿದ ಈಗಲೆಗೆ ನಮಸ್ಕಾರಲು ಬಂದಲೆ ಅಂಚನೆ ಇಂಕಲ್ನ ಈ ಒಂಜಿ ಪಾತ್ರಕತೆ ದುಂಬು ಪೊಯ್ಲೆಕ್ಕನೆ ಇಂಕಲೊಟ್ಟಿಗೆ ನಿಶಾನ್ ಬೊಕ್ಕ ಪ್ಯಾಟ್ಸನ್ ಬೊಕ್ಕ ಸೇರೊಂದುಲ್ಲೇರು ಇಂಕಲ್ನ ಒಂಜಿ ಎಲ್ಯ ವಿರಾಮಾಯಿ ಬೊಕ್ಕ ಅಕ್ಲೆ ಸೇರುವೆರು ಇನ್ನಿತ ಈ ಒಂಜಿ ಡ್ಯಾನ್ಸ್ ಆಲ್ಬಮ್ದ ಬಗ್ಗೆ ಸುಮಾರು ವಿಷಯ ಪಾತ್ರ ಉಂಡು ಐತ ಮೇಕಿಂಗ್ದ ಬಗ್ಗೆ ಇಂಕಲ್ ಪಾತಿರುವ ಬೊಕ್ಕ ಅವು ಇಂಚ ಒಂಜಿ ರೆಸ್ಪಾನ್ಸ್ ಬತ್ತಂಡು ಐತ ಬಗ್ಗೆ ಪಾತಿರುವ ಬೊಕ್ಕ ಇಂಚ ಬೇರೆ ಡಾಕ್ಟರ್ ನಿತಿನ್ ಇದಕ್ಕೆ ಮಾತ ಇಂಚ ಮಾತೆರೆಲ್ಲ ಜೋಡಣೆ ಮಲ್ತೇರು ಪಾತ್ರ ಉಂಡು ಬೊಕ್ಕ ಇಂಚ ಅಂದೆತ್ತ ಫೋಟೋಗ್ರಫಿ ಇಂಚ ಇತ್ತಂಡು ಆ್ಯಕ್ಟಿಂಗ್ ಮಾತ ಮರ್ಗಿಲ್ಲ ಇಂಕಲ್ ಈ ಪೊರ್ತುಡು ಪಾತೆರಂದಲ್ಲ ಪಾತೆರ ಪೊರ್ತುಗು ಯಾನೊಂಜಿ ಪಾತ್ರ ಕತೆನ ಸುರ್ಮನ್ಪನಕ್ಕೆ ಒಂಜಿ ರೆಡ್ ಪಾತೆರ ಈ ಏನಿತ್ತ ಚಾವಡಿ ಹಿಡ್ಕುಲ ನಂಚಿತ್ತನ ಬೆನ್ನೇರನ ಬಗ್ಗೆ ಪನೋಡೆ ಹಾಕೊಂಡು ಡಾಕ್ಟರ್ ನಿತಿನ್ ಡಾಕ್ಟರ್ ಅವ್ರ ವೃತ್ತಿಡ್ ಅವ್ರ ಡಾಕ್ಟರ್ ಅದೇ ಉಳ್ಳೇರು ಆಂಡ ಅರ್ನೊಂಜಿ ಹವ್ಯಾಸ ಅಂತ ಪನೊಲಿ ಹವ್ಯಾಸ ಇರಿ ತುಳು ಭಾಷೆಗೆ ದಾದ ಆಂಡೊಂಜಿ ಪೊರ್ಲುದ ಕೊರಡು ಪನ್ಪನ ಒಂಜಿ ಉಮೇದಡ್ ಆರು ಈ ಸರ್ತಿ ಡ್ಯಾನ್ಸ್ ಪನ್ಪನ ಆಲ್ಬಮ್ ಸಾಂಗನ್ನು ಕೊಡ್ತೇವೆ ನಿಜವಾದ ಬಾರಿ ಪೊರ್ಲುಂಡು ನಿಖಲ್ ಯೂಟ್ಯೂಬ್ ತೂವಲ್ಲಿತ್ತೇನೆ ಡಾಕ್ಟರ್ ನಿತಿನ್ ಬೇರೆ ಯಾನ ಎక్కడ ಪನ್ಲೆಕ್ಕನೆ ವೃತ್ತಿಡ್ ಆರು ವೈದ್ಯರು ಆರು ಅಂಚನೆ ಆರು ವೈದ್ಯಕೀಯ ಕ್ಷೇತ್ರಡೆ ಆರು ಫಾರ್ಮಾ ಕಂಪನಿಡ್ ಮೆಡಿಕಲ್ ಡೈರೆಕ್ಟರ್ ಆದ ಬ್ಯಾಂಗ್ಳೂರು ಆರು ಬೇಲೆ ಬೆನೊಂದುಲ್ಲೇರು ಆ ಅರ್ನ ಬೇಲೆದ ಬೊಕ್ಕವು ಮಲ್ಲ ಮಟ್ಟದ ಬೇಲೆ ಒಂಜಿ ವೈದ್ಯ ಆದ ಬೇಲೆ ಮನ್ಪನ ಸಂದರ್ಭ ಆನ್ಲೈನ್ ಆರು ಕನ್ಸಲ್ಟೆನ್ಸಿ ಎಲ್ಲ ಮಂತೊಂದು ಉಪ್ಪೇರು ಆ ಪುರ್ತುಡು ಆರು ಒಂಜಿ ತುಳುತ್ತ ಈತ್ ಪೊರ್ಲುದ ಒಂಜಿ ಸಾಂಗ್ ಮನ್ಪೆರೆ ಪಿದಾಡ್ದಿರು ದಾನೆ ದಾಯದಂದಾಡನಿ ಕೇನ್ಗ ಅಂಚಿತ್ತನೆ ವಿಜೇತ್ ಪೂಜಾರಿ ಈ ಒಂಜಿ ಆಲ್ಬಮ್ ಸಾಂಗುದ ಹೀರೋ ಬಾರಿ ಪೊರ್ಲ ಕಂಠದ ಶವನೆ ಆರು ನಮ್ಮೊಟ್ಟಿಗೆ ಒಳ್ಳೆಯರು ವಿಜೇತ ಪೂಜಾರಿ ಐತ ಹೀರೋಯಿನ್ ಈ ಒಂಜಿ ಎಂದತ್ತ ಆರು ಕುಡ್ಲದ PA ಫಾರ್ಮಸಿ ಕಾಲೇಜಿಡ್ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದುಲ್ಲೇರು ಸಿದ್ಧಾರ್ಥ್ ಶೆಟ್ಟಿ ಅಂದೆತ್ತ ಹೀರೋ ಆರ್ಲಂಚನೆ ವೃತ್ತಿಡ್ ಆರ್ಕಿಟೆಕ್ಟ್ ವಿಜೇತ ಪೂಜಾರಿ ಬೇರೆ 2019 ಮಿಸ್ ಕರ್ನಾಟಕ ವಿನ್ನರ್ ಸ್ಟೈಲಿಶ್ ಐಕಾನ್ 2020 ಗೆಲ್ತನಾರು ಅಂಚನೆ ಮಿಸ್ ಸೂಪರ್ ಟ್ಯಾಲೆಂಟ್ 2020 ಕಿರೀಟನ ಗೆಂದನಾರು ಪಕ್ಕ ಸಿದ್ಧಾರ್ಥ್ ಶೆಟ್ಟಿಲ ಅನ್ಪಲ್ಲೆಕ್ಕನೆ ಆರು ವೃತ್ತಿಡ್ ಆರ್ಕಿಟೆಕ್ಟ್ ಮಿಸ್ಟರ್ ಮ್ಯಾಂಗ್ಳೂರ್ 2018 2018 ವರ್ಷದ ಮಿಸ್ಟರ್ ಮ್ಯಾಂಗ್ಳೂರ್ ಅಂಚನೆ 2020 ಮಿಸ್ಟರ್ ಕರ್ನಾಟಕ ಕಿರೀಟನ್ಲ ಗೆಂದನಾರು ಬೊಕ್ಕ ನಿಖಲ್ ಮಾತಾ ತೂದುಪ್ಪರ್ ಕಲರ್ಸ್ ಚಾನಲ್ ದಕಲ್ನ ಇಂಡಿಯಾ ಗಾಟ್ ಟ್ಯಾಲೆಂಟ್ 2014 ಆರು ಫೈನಲಿಸ್ಟ್ ಆದಿತ್ತೇರು ಬೊಕ್ಕ ತೆಲುಗು ಚಾನಲ್ದ ಡ್ಯಾನ್ಸ್ ಪ್ಲಸ್ ಈ ಒಂಜಿ ಇತ್ತೆ ನಡ್ತೊಂದು ಪನಚಿತ್ರ ಒಂಜಿ ಕಾರ್ಯಕ್ರಮ ಇಟ್ಲಾರು ಫೈನಲಿಸ್ಟ್ ಆದುಲ್ಲೇರು ಬೊಕ್ಕ ಹಿಂದಿದ ಮಾತ ಮಲ್ಲ ಮೇರು ನಟನೊಟ್ಟಿಗೆಲ್ಲ ಅರ್ ಎಸ್ ಪರ್ಫಾರ್ಮೆನ್ಸ್ ಶಾರುಖ್ ಖಾನ್ ನಂಚಿತನಕ್ಲನೊಟ್ಟಿಗೆ ಸೊ ಇನಿ ತುಳುತ್ತ ಈ ಒಂಜಿ ಏನು ಡ್ಯಾನ್ಸ್ ಮಲ್ಪನ ಆಲ್ಬಮ್ ಇಡ್ಲ ಅರ್ನ ಪ್ರಮುಖ ಪಾತ್ರ ಹಂಚಾದ ಹೀರೋಯಿನ್ ಬೊಕ್ಕ ಡೈರೆಕ್ಟರ್ ನಮ್ಮೊಟ್ಟಿಗೆ ಈ ಪೊರ್ತರು ಒಳ್ಳೆಯರು ಯಾನು ಬೊಕ್ಕ ನಿಕ್ಲೆ ಮೋಕೆ ಹಿಡಿದುಕೊಂಡ್ವೆ ಈ ಪೊರ್ತರು ನಿಕ್ಲೆ ಸುಮಾರು ಪಾತಿರೋಡು ಯಾನು ಡಾಕ್ಟರ್ ಎರಡನೇ ಹೆಸರು ಕೆನ್ನಿ ಇರ್ನ ವೃತ್ತಿ ಇರು ಡಾಕ್ಟರ್ ವೈದ್ಯರಾದುಲ್ಲಾರು ಈ ಒಂಜಿ ಆಲ್ಬಮ್ ಸಾಂಗ್ ದಾಯಿಗೆ ಕೊನತ್ತರು ಇಂಚ ಕೊನತ್ತರು ಇಂಚ ಮಾತ ಇತ್ತಂಡಿ ಇರ್ನ ಮನಸ್ಸಿಡು ಸೊ ಒಂದು ಸ್ಟಾರ್ಟ್ ಎಂಚ ಮಲ್ಪನ ತಿಂಕ್ ತೊಂದರ್ಲೆ ಸೊ ಒಂದು ಇರು ಪನ್ಲಕ್ಕನೆ ಒಂಜಿ ಫಾರ್ಮಾ ಕಂಪನಿಡ್ ಒಂಜಿ ವೈದ್ಯ ಆದ್ ಉಪ್ಪುನು ಸೊ ಫಾರ್ಮಾ ಕಂಪನಿಡ್ ಉಪ್ಪುನಾಗ ಆಕಲು ಎಂಕ್ಲೇನು ಟ್ರೈನಿಂಗ್ಗೋಸ್ಕರ ಇಜ್ಜಂಡ ಬೇತ್ ಮೀಟಿಂಗ್ಗೋಸ್ಕರ ಎಂಕ್ಲೇನು ಫಾರಿನ್ ಕಡಪುಡ್ಬೇಕು ಸೊ ಅಂಚ ಒಂಜಿ ದೇವ್ರನ ಒಂಜಿ ಆಶೀರ್ವಾದ ಉಂಡು ಸೊ ಮಸ್ತ್ ಕಡೆ ತಿರುಗೇರ ತಿಕ್ಕಂಡು ಎಂಕ್ ಒಂಜಿ ಆಪರ್ಚುನಿಟಿ ತಿಕ್ಕಂಡು ಅವು ಇಂಡಿಯಾದ ಉಲ್ಲಯ ಆವಡಿ ಇಂಡಿಯಾದ ಪಿದಾಯ ಆವಡಿ ಸೊ ಪೂರ ಕಡೆ ಪೋನಾಗ ಒಂಜಿ ಎಂಚಿನ ಪಂಡ ಒಂಜಿ ಟ್ಯಾಕ್ಸ್ ಹಿಡ್ಕುಲ್ಲೋಡು ಇಜ್ಜ
ಬಸ್ ಉಪ್ಪೋಡು ಇಜ್ಜ ಪ್ಲೇನ್ ಉಪ್ಪೋಡು ಸೊ ಪೂರ ಕಡೆಟು ಅಕ್ಕಲು ಮ್ಯೂಸಿಕ್ ಪಾಡ್ಬೇಕು ಅವು ಟ್ರಾವೆಲ್ ಆನಾಗ ಒಂಜಿ ಮ್ಯೂಸಿಕ್ ಉಪ್ಪುಂಡು ಸೊ ಏಪಲ ಮ್ಯೂಸಿಕ್ ಉಪ್ಪುನಾಗ ಅವು ಒಂಜ ಹಿಂದಿ ಉಪ್ಪುಂಡು ಇಜ್ಜ ಇಂಗ್ಲೀಷ್ ಉಪ್ಪುಂಡು ಇಜ್ಜಂಡ ಇಂಗ್ಲೀಷ್ ಹಿಂದಿ ಬುಡ್ದು ಬೇತೆ ಕಂಟ್ರಿದ ಭಾಷೆ ಎಲ್ಲ ಉಪ್ಪುಂಡು ಅಂಡ್ ಒಂಜಿ ಏಪಂಡ್ ಒಂಜಿ ತುಳು ಸಾಂಗ್ ಅವೇ ಲೆವೆಲ್ಡ್ ಒಂಜಿ ತುಳು ಸಾಂಗ್ ಕೇನರ್ ತಿಕ್ಕು ಅನ್ನೋ ಒಂಜಿ ಬಾರಿ ಆಸೆ ಇತ್ತೇನೆ ಅಂಡ್ ತುಳು ಚಿತ್ರಡ್ ಮಸ್ತ್ ಎಡ್ಡೆ ಸಾಂಗ್ಸ್ ಉಂಡು ಅಂಡ್ ಅವು ಆ ಸಾಂಗ್ ಎಂಕ್ಲೆಗ್ ಬಾರಿ ಮೋಕೆದ ಸಾಂಗ್ಸ್ ಸೊ ಬೇತೆ ಕಂಟ್ರಿದ ಅಕ್ಲೆಗ್ ಎಂಕುಲ ಆ ಸಾಂಗ್ ತೋಜಾರ್ ಪೋನಾಗ ಅಕ್ಲೆಗ್ ಫಸ್ಟ್ ಎಕ್ಸ್ಪ್ಲೈನ್ ಮಲ್ಪೊಡಾಪುಂಡು ಪಂಡ ಒಂದು ಎಂಕಲ್ನ ಭಾಷೆ ಒಂದು ಎಂಕಲ್ನ ಕಲ್ಚರ್ ಎಂಕಲ್ನ ಊರು ಡಿಂಚ ಒಪ್ಪುನು ಒಂದು ತಾರಾಯ್ದ ಮರ ಬೀಚ್ ಪೂರ ಮಸ್ತ್ ಮಸ್ತ್ ಉಂಡು ಸೊ ಸೊ ವಾಪಸ್ ಅವು ಎಕ್ಸ್ಪ್ಲೈನ್ ಮಲ್ತದ ಸಾಂಗ್ ತೋಜಾವನೊಟ್ಟ ಅಕ್ಲೆಗ್ ಆ ಒಂದು ರಿಟೆನ್ಷನ್ ಅಂತ ಕಮ್ಮಿ ಸೊ ಅವೊಂಜಿ ಆಸೆ ಇತ್ತನು ಒಂಜಿ ಏಪಾಂಡ್ಲ ಒಂಜಿ ಚಾನ್ಸ್ ತಿಕ್ಕಂಡ ಒಂಜಿ ಸಾಂಗ್ ಮಲ್ಪೊಡು ಅವು ಸಾಂಗ್ ಅಟ್ಲೀಸ್ಟ್ ಎಂಕ್ಲೆಗ್ ತೋಜಾನಾಗ ಫಾರಿನ್ ದಕ್ಲೆಗ್ ಆವಡ್ ಇಜ ಬೇತೆ ಓವೇ ಭಾಷೆ ದಕ್ಲೆಗ್ ಆವಡ್ ಅಕ್ಲೆ ತೂಯಿ ಕೂಡ್ಲೆ ಅಕ್ಲೆಗ್ ವಾವ್ ಒಂದು ಒಂಜಿ ಬಾರಿ ಪರ್ಲಕಂಟದ ಒಂದು ಇಂಚಿತ್ತನ ಊರದ ಆದುಪ್ಪು ಇಂಚಿತ್ತನ ಭಾಷೆದ ಆದುಪ್ಪು ಒಂದು ಆ ಭಾಷೆ ಗೊತ್ತಿಜ್ಜಿಂದ ಹಾಂಡಲ ಐ ತೂನಗರ ಒಂಜಿ ಫೀಲ್ ಆವಡು ಪಂಡ ಈರೆಗ್ ಗೊತ್ತುಪ್ಪುಜಿ ಸರ್ ಅಂಡ್ ಈರೆಗ್ಲ ಗೊತ್ತುಪ್ಪು ಒಂದು ಮಾತ್ರ ಗೊತ್ತಿಪ್ಪುನ ವಿಷಯನೇ ಅಂಡ್ ಎಂಕಲ್ ಕುಡ್ಲದಕ್ಲೆಗ್ ಅಟ್ಲೀಸ್ಟ್ ಎಂಕಲ್ ಬುಟ್ನಾಗಲೇ ಪ್ಲಸ್ ಒಂಜಿ ಶಾಲೆಡ್ ಬನ್ನಾಗಲೇ ಎಂಕ್ಲೆಗ್ ಐನರ್ದ ಆಜಿ ಭಾಷೆ ಬರ್ಪುಂಡು ಪಾತೆರ್ ಅವೇ ಬೇತೆ ಊರ್ದಕ್ಲೆಗ್ ಅಂಡ ಉಪ್ಪುಜಿ ಒಂಜಿ ಯುನೀಕ್ ಒಂಜಿ ಆ ಫೀಲ್ ಬೇತೆ ಆಯ್ತ ಕಲ್ಚರ್ ಬೇತೆ ಅವು ಮೂಲಿತ್ತಿನಕ್ಲೆಗ್ ಮಾತ್ರ ಗೊತ್ತು ನಾವು ಕುಡ್ಲ ಬಂಡೆ ಇಲ್ಲಡ್ ಐ ಕೊಂಕಣಿ ಪಾತಿಯರಿಂದಲ್ಲ ಶಾಲೆಡ್ ಕನ್ನಡ ಪಾತಿಯರಿಂದಲ್ಲ ಪೇಂಟೆಗೆ ಬಂದಾಗ ತುಳು ಪಾತಿರ್ ಸೊ ಇಲ್ಲಡ ಬ್ಯಾರಿ ಭಾಷೆ ಪಾತಿಯರಿಂದಲ್ಲ ಶಾಲೆಡ್ ಕನ್ನಡ ಪಾತಿರ ಶಾಲೆ ಇಂಗ್ಲಿಷ್ ಪಾತಿರೋದಲ್ಲ ಆಯ್ತು ಪೇಂಟಿಂಗ್ ಬಂದಾಗ ಗ್ರೌಂಡ್ ಗೊಬ್ಬರ ಬನ್ನ ತುಳು ಪಾತಿರ ಸೊ ಈ ಅಂಚ ಪಾತೆರ್ನ ಈತ ಓವೇ ಫಾರಿನ್ ಇಚ್ಚ ಬೇತೆ ಕಂಟ್ರಿ ಪೋನಾಗಲ ಇಜ ಬೇತೆ ಸ್ಟೇಟೆಡ್ ಉಪ್ಪುನಾಗಲ ಫಸ್ಟ್ ಪಾತೆರ್ನಾಗ ಇಂಚ ಬರ್ಪುಂಡು ಇರ್ನ ಪೂದರ ಇಂಚಿನ ಸೊ ಪೂದರ ಆಯ್ಬೋಕ ಒಂತೆತ್ ಪೋರ್ತಾ ಆಯ್ಬೋಕ ಈರ್ನ ಊರು ಓಲ್ ಬರ್ಪುಂಡು ಊರ್ ತತ್ತದ ಮೇನಿ ಬ್ಯಾಂಗ್ಳೂರ್ ಮುಟ್ಟ ಬತ್ತೆ ಅಣ್ಣ ಬೊಕ್ಕ ನೆಕ್ಸ್ಟ್ ವೇರ್ ಎಕ್ಸಾಕ್ಟ್ಲಿ ಬ್ಯಾಂಗ್ಳೂರ್ ಅವಾಗ ನಾಟ್ ಬ್ಯಾಂಗ್ಳೂರ್ ಇಟ್ ಇಸ್ ಆಕ್ಚುಲಿ ಮ್ಯಾಂಗ್ಳೂರ್ ಇಟ್ಸ್ ಅದರ್ಸ್ ಕೋಸ್ಟಲ್ ಸಿಟಿ ಈರ್ ಕುಡ್ಲದಾರೆ ಅವು ಒಂಜಿ ರಪ್ಪ ಬರ್ಪುಂಡು ಅವು ಬತ್ತಿ ಕೊಡ್ಲೆ ಕಲ್ತಿರ್ದ ಆಯ್ತ ಫೀಲಿಂಗ್ ಭಾಷೆ ಕನೆಕ್ಟ್ ಸೊ ಅಂಚನೆ ಒಂಜಿ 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 ಯುನೀಕ್ ಅಟೆಂಪ್ಟ್ ಮಲ್ಪೋಡು ಒಂದೊಂಜಿ ಆಸೆ ಇತ್ತು ಸೊ ಅವನ ಆಸೆ ಇದು ಅವು ಆಸೆ ಯುನೀಕ್ ಐನ ಅಟೆಂಪ್ಟ್ ಮನ್ಪುನಗ ಇರ್ ದುಂಬ ವಾಣ್ಲ ಮಂತ್ ದಿತ್ತಾರ ಸೊ ಅಂಚ ಸ್ಕೂಲ್ ಕಾಲೇಜ್ ಉಪ್ಪುನಾಗ ನಾಟಕ ಅವು ಪೂರ ಇತ್ತಂಡ್ರೆ ಡ್ಯಾನ್ಸ್ ಎಲ್ಲ ಕಾಂಪಿಟಿಷನ್ಸ್ ಎಲ್ಲ ಇತ್ತೆ ಸೊ ಇತ್ತೆ ಎಂಕ್ಲಿಕ್ಕೆ ಅಂತ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ಮೂವಿ ಮಂತೊಂದುಲ್ಲ ಸೊ ದುಂಬು ಇರು ಅದಾಂಡ್ಲ ಇರ್ನ ಕಾಲೇಜ್ ಟೈಮ್ ಇತ್ತೆ ಕಲ್ಚರಲ್ ಇವೆಂಟ್ಸ್ ಸ್ಕಿಟ್ ಪೂರ ಮಲ್ತೊಂದಿತ್ತೆ ಅವು ಒಂಜಿ ಸ್ಕಿಟ್ ಮಲ್ಪೊಡು ವೆರೈಟಿ ಎಂಟರ್ಟೈನ್ಮೆಂಟ್ ಪೂರ ಕಲ್ಚರಲ್ ಟೈಮ್ ಕ್ಲಾಸ್ ಬ್ಯಾಚ್ ಇಡೀ ಬ್ಯಾಚಿನ ಸೇರ್ ಅದೊಂಜಿ ಮಲ್ಪೊಡು ಅವು ಪೂರ ಮಲ್ತೊಂದಿತ್ತೆ ಸೊ ವಾಯ್ ಬೊಕ್ಕ MBBS MD ಪೂರ ಮಲ್ಪುನಾಗ ಬೊಕ್ಕ ಅವು ಒಂತೆ ಕಮ್ಮಿ ಅನ್ಪಂಡ ವೃತ್ತಿ ಒಂಜಿ ಕಡೆ ಬೋಡು ಗೊತ್ತಾನು ನನ್ನ ಒಂದು ಫೀಲ್ಡ್ ಉಂಡು ಎಡ್ಡೆ ಫೀಲ್ಡ್ ಅಂಡ ಕಾನ್ಸಂಟ್ರೇಟ್ ಮಲ್ಪೊಡು ವಾಯ್ ಬೊಕ್ಕ ಒಂಜಿ ಪಾಯಿಂಟ್ ಎತ್ತ ಆಯ್ ಬೊಕ್ಕ ಒಂಜಿ ಎಂಚಿನ ಮನ್ಪೇರು ಒಂದು ಕುಡ್ಲಡ್ ಆಕ್ಚುಲಿ ಮಿಸ್ಟರ್ ಬೊಕ್ಕ ಮಿಸ್ ಮ್ಯಾಂಗ್ಳೂರ್ ಅವಾರ್ಡ್ ಇಜ್ಜ ಮಿಸ್ಟರ್ ಮಿಸ್ ಕರ್ನಾಟಕ ಇತ್ತಂಡ ಎನ್ನ ಫ್ರೆಂಡ್ಸ್ ನಕ್ಲೆ ನನ್ನ ಲೆಪ್ಪೆರ್ ಬತ್ತದೊಂಜಿ ಇರ್ ಪಾತೆರ್ಲೆ ಇರ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪ್ಲೆ ಕಾನ್ಫಿಡೆನ್ಸ್ ಅಂಚ ಮೇರ್ ತಿಕ್ಕೇರ್ ಅಪ್ಪಗ ಟ್ರೈನಿಂಗ್ ದಲ್ಪಾಗ ಮೇರ್ ತಿಕ್ಕೇರ್ ಅಪ್ಪಗ ಮೇರ್ ಸಿದ್ಧಾರ್ಥ್ ಶೆಟ್ಟಿ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಪೂರ ಪೋಪುನೇಟ್ ಇತ್ತೇರ್ ಸೊ ಅಂಚ ಪುನಾಗ ಅಪ್ಪಗ ಒಂಜಿ ಆ ಥಾಟ್ ಏಪಲ್ ಇತ್ತಂಡು ಅದನ್ನ ಒಂಜಿ ಮಲ್ಪೋಡ್ ಬಂದದ್ ಅಪ್ಪಗ ಅಂಡ್ ಕುಡ್ಲಡೆ ಈತ್ ಟ್ಯಾಲೆಂಟೆಡ್ ನಮ್ಮ ಊರುಡೆ ಉಳ್ಳೇರಿ ಸೊ ಯಾನ್ ಬೇತೆ ಕಡೆ ಪೋದು ಅಕ್ಲೆಗ್ ಫಸ್ಟ್ ತುಳು ಕಲ್ಪವಡು ಬೊಕ್ಕ ಅಕ್ಲೆಗ್ ಪನ್ನೋಡು ಅವು ಲಿಪ್ಸಿಂಕ್ ಅವು ಆಪುನ ಬೇಲೆ ಸೊ ಕುಡ್ಲದಕ್ಕುಲೆ ಒಂಜಿ ಫುಲ್ ಟೀಮ್ ಫಾರ್ಮ್ ಮಲ್ತೇಂಡ ಒಂಜಿ ಮಲ್ಪೊಲಿ ವರ್ಲ್ಡ್ ಕ್ಲಾಸ್ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪೊಲಿ ಒಂಜಿ ಬಾರಿ ಒಂಜಿ ನಂಬಿಕೆ ಇತ್ತಂಡು ಅವು ಇತ್ತೆ ಮೇರ್ ತಿಕ್ಕದ ಬೊಕ್ಕ ವಿಜೇತ ಪೂಜಾರಿ ಹೀರೋಯಿನ್ ತಿಕ್ಕಿಯರು ಬೊಕ್ಕ ಬಾಳ ಇಂಚಿನ ಮಸ್ತ್ ಮುಖ್ಯದ ರೋಲ್ ಎಂಕಲ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ಯಾಟ್ಸನ್ ಬೊಕ್ಕ ಸಿಂಗರ್ ಆರೆ ಎನ್ನ ಇಲ್ಲಾಡೆ ಇತ್ತಾರೆ ಆರೆನ್ನ ಮೆಗ್ಗೆ ಆರೆ ಎಲ್ಲೆರ್ದಂಚಿ ಸಿಂಗಿಂಗ್ ನಿಶಾನ್ ಸೊ ಅಂಚ ಒಂಜಿ ಇಂಚ ಫಾರ್ಮ್ ಆನಾಗ ಎಂಕದಾದ ವಾಟ್ ಐ ಫೆಲ್ಟ್ ಇಸ್ ಪ್ಯಾಟ್ಸನ್ ಪರೇರ ಮ್ಯೂಸಿಕ್ ಕೊಡ್ತೇರು ಮಸ್ತ್ ತುಳು ಕೊಂಕಣಿ ಪೂರ ಕೊಡ್ತೇರು ಸೊ ಯಾನ್ ಆರೆನ್ ಅಪ್ರೋಚ್ ಆನಾಗ ಫಸ್ಟ್ ಪಂಡಿನ ಆತೆ
ದಾದನೊಂಜಿ ಯುನಿಕ್ ಕೊರೋಡು ದಾಯ ಪಂಡ ಹೆಂಗೆ ಅವು ಗೊತ್ತಿತ್ತೇನೆ ಒಂಜಿ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಪೋಯಿನಂಚಿನ ಫೈನಲಿಸ್ಟ್ ಟೀಮ್ ಸೂಪರ್ ಡ್ಯಾನ್ಸರ್ಸ್ ಉಳ್ಳೇರು ಸೊ ಅವೇ ಇಂಪ್ಯಾಕ್ಟ್ ದ ಒಂಜಿ ಪವರ್ಫುಲ್ ಪರ್ಫಾರ್ಮೆನ್ಸ್ ಉಪ್ಪೋಡು ಎಸ್ ಖಂಡಿತ ಖಂಡಿತ ಬಂದಲೆ ಪವರ್ಫುಲ್ ಆಯ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನ್ನಾಗ ಅದು ನಮ್ಮ ಜಸ್ಟ್ ಆಯ್ತು ಒಂಜಿ ಟ್ರೈಲರ್ನ ತೂಕ ಹಿಡಿದು ಬೊಕ್ಕ ಓಕೆ ಸಾಂಗ್ನೇ ತೂಕ ಒಂಜಿ ಸಾಂಗ್ ತೊಜಿಪವ ಈ ಸಾಂಗ್ದ ಆಯ್ ಬೊಕ್ಕ ಯಾನು ನಮ್ಮ ಹೀರೋಯಿನ್ ಇಲ್ಲಿರು ಯಾರು ಪಾತಿರು ಹೀರೋ ಇಲ್ಲಿರು ಯಾರು ಪಾತಿರು ನಮ್ಮ ಒಟ್ಟಿಗೆ ಇತ್ತೆ ಒಂತೆ ಬರ್ತಾ ಒಂಜಿ ಸಾಂಗ್ ಅಂತ ತೊಜಿಪವ ನಿಗ್ಲೆ ಬಂದಲೆ ಭಾರಿ ಪೊರ್ಲದ ನಿಕ್ಲೆ ತೋನಗನೆ ಒಂಜಿ ಬಾಲಿವುಡ್ ಸಿನಿಮಾದ ಒಂಜಿ ಲುಕ್ಕೆ ತೋಜೊಂದುಂಡು ಭಾರಿ ಪೊರ್ಲಾತಂಡು ದಿಂಜ ಐ ಪೊರ್ತರು ತೊಜಿಪಾಯ ಆಪಿಜಿ ನಿಕ್ಲೆ ಯೂಟ್ಯೂಬ್ ತೂಲೆ ಅಂಚನೆ ಟೋಟಲ್ ಮೇಕಿಂಗ್ದ ಬಗ್ಗೆ ಪಾತೆರೊಂದುಲ್ಲ ಬೊಕ್ಕ ಆಯ್ತಾ ತಿಕ್ಕನ ಫೀಡ್ಬ್ಯಾಕ್ ಬಗ್ಗೆ ಮತ್ತು ಪಾತೆರೊಂದುಲ್ಲ ಶಿಟ್ರೆ ಭಾರಿ ಪೊರ್ಲು ಬೈದಿನಿ ದಾದ ಒಂದು ಪರ್ ಇರ್ನ ಟೋಟಲ್ ಒಂಜಿ ಪರ್ಫಾರ್ಮೆನ್ಸ್ ಇರು ಡಾಕ್ಟರ್ ಪಂಡೇರ್ ಇರಿನ ಅಪ್ರೋಚ್ ಆಯಿರು ನಮ್ಮ ಇಂಚ ಮನ್ಪೋಡು ಒಂಜಿ ಆಲ್ಬಮ್ ಮನ್ಪೋಡು ಅಂತ ಪನ್ನಾಗ ಇರ್ನ ಇಂಚೈತಂಡ ರೆಸ್ಪಾನ್ಸ್ ಎಲ್ಲಿ ಪನ್ಪುನಂಡ ಒಂದೊಂಜಿ ಮ್ಯಾಜಿಕಲ್ ಎಕ್ಸ್ಪೀರಿಯನ್ಸ್ ಇಂದೆ ಪನುಲಿ ಇಂಚಿಂತ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ಪುನ ಪಂಡ ಎಲ್ಲಿಯರ್ದು ಡಾನ್ಸ್ ಏಪಲ ಮಲ್ತಂದಿತ್ತೆ ನಾವು ಮೋಕೆ ಪಂಡ ಫಸ್ಟ್ ಲವ್ ಎ ಡಾನ್ಸ್ ಎನ್ನ ಸೊ ಎನ್ನ ಇಲ್ಲಡ್ ಪೂರ ಡಾನ್ಸರ್ಸ್ ಎನ್ನ ಅಮ್ಮ ಅಜ್ಜಿ ಪೂರ ಭರತನಾಟ್ಯಂ ಡಾನ್ಸರ್ಸ್ ಸೊ ಯಾನ್ ಅಲ್ಲಿ ಎಲ್ಲಿಯಡ್ ಭರತನಾಟ್ಯಂ ಕಲ್ತದ ಬೊಕ್ಕ ಬೇತೆ ಫಾರ್ಮ್ಸ್ ಕಲ್ತೀನಿ ಸೊ ಎಲ್ಲಿಯಡ್ದೆ ಟಿವಿ ಶೋಸ್ಗೆ ನಲ್ತಿದೆ ಬ್ಯಾಕ್ಗ್ರೌಂಡ್ ಡಾನ್ಸರ್ ಅದು ನಲ್ತಿದೆ ಸ್ಟಾರ್ಸ್ ನಕಲ್ನ ಪಿರೋವ್ ನಲ್ತಿದೆ ಕೊರಿಯೋಗ್ರಫರ್ ಅಸಿಸ್ಟೆಂಟ್ ಕೊರಿಯೋಗ್ರಫರ್ ವಿಜಿತ್ ಸರ್ಗೆ ಅಸಿಸ್ಟೆಂಟ್ ಮಲ್ದೆ ಬೊಕ್ಕ ಇಂಚ ಒಂಜಿ ಪ್ಲಾಟ್ಫಾರ್ಮ್ ಪಂಡ ಲೀಡ್ ಆದ್ ಮಲ್ಪನ್ ಪನ್ನಾಗ ಒಂಜಿ ಖುಷಿಯೇ ಬೇತೆ ಸೊ ಪೂರ ಎಲ್ಲಿ ಬತ್ತದ ಫೈನಲಿ ಒಂಜಿ ಸ್ಟೇಜ್ ತಿಕ್ಕನಾಗ ಅವು ಪನ್ಪಿರತ್ತೆ ಒಂಜಿ ಅಚೀವ್ಮೆಂಟ್ ಆಗ್ಲಕ್ಕ ಆದಿತ್ತೆ ಸೊ ನಿತಿನ್ ಸರ್ ಕೇನ್ನಾಗ ಏನ್ ಇಟ್ ಸೆಕೆಂಡ್ ಥಾಟ್ ಇತ್ತಿಜಿ ಸರ್ ಪಂಡೇರ್ ಮಲ್ಪನೆ ಪಂಡೆ ಶೋರ್ ಸರ್ ಮಲ್ಪುಗ 100% ಎನ್ನ 100% ಯಾಂಗ್ ಕೊರ್ಪೆ ಹೋಪ್ಫುಲಿ ಕೊರ್ತೆ ಭಾರಿ ಶೋಕ್ ಬೈದನು ಯಾನ್ ಇಡೀ ನಿನ್ ತೂತೆ ಸಾಂಗ್ ತೂತೆ ಭಾರಿ ಸೂಪರ್ ಆತನ್ ಇಟ್ ರೆಡ್ ಪಾತೆ ಡೆಫಿನೆಟ್ಲಿ ಇರ್ನ ಪೂರ ಎನರ್ಜಿ ಪಾಡ್ದಾರ ಸೊ ಅವೇ ಸೊ ಫಸ್ಟ್ ಆಫ್ ಆಲ್ ಯಾನ್ ಸೆಟಪ್ ಡಿಸ್ಕಸ್ ಮಲ್ದಿತ್ತ ಸೆಟಪ್ ಇಂಚ ಒಪ್ಪುಂಡು ಅಂಡ ಲೈವ್ ಇಡ್ಪೋದು ಎಂಕುಲ್ ಸೆಟಪ್ ತೂನಾಗ ಸೊ ಯಾನ್ ಮುಲ್ಪ ತುಳುಟ್ಲ ಕೆಲವು ಬ್ಯಾಕ್ ಡಾನ್ಸಿಂಗ್ ಮಲ್ದೆ ಆಕ್ಟ್ಸ್ ಮಲ್ದೆ ಅಂಡ್ ಇಂಚ ಎನ್ನ ಸೆಟ್ಟಿನ ಇಂಚ ಫಸ್ಟ್ ಟೈಮ್ ತೂನಾಗ ಒಂಜಿ ಪಂಡ ರೋಮಾಂಚನ ಆದಿತ್ತು ಶಬ್ದ ಬರ್ಪುಜಿ ಪಂಡ್ರೆ ಸೊ ನರ್ವಸ್ ಆದಿತ್ತೆ ಫಸ್ಟ್ ಟೈಮ್ ಕ್ಯಾಮರಾ ನಮ್ಮ ಮೋನೆಡೆ ಉಂಡು ಸೊ ಜನಕುಲ್ ನಮ್ಮನೆ ತೂವೊಂದಿಲ್ಲ ಬಟ್ ಅಪಗ ಎನ್ನ ಸರ್ ಪಂಡ ಈ ಡಾನ್ಸ್ ದ ಕೊರಿಯೋಗ್ರಫರ್ ಈ ಸಾಂಗ್ ಮಲ್ದಿನಾರ್ ವಿಜಿತ್ ನಾಯಕ್ ಬಂದು ಸೊ ಆರೇನನ್ ಲೆತ್ತದ ಒಂಜಿ ಪಾತೆರೆ ಬಂದಿತ್ತೇರ್ ಈ ಒರಿಯಾಗ್ ನಲ್ಪುನ್ಲ ಒಂಜೆ ಈ 100 ಜನಕ್ ನಲ್ಪುನ್ಲ ಒಂಜೆ ಈ ಖುಷಿಟ್ ನಲ್ತಂಡ ಈ ಏತ್ ಖುಷಿಟ್ ನಲ್ಪ ಅವು ಜನಕ್ಲಿಗೆ ಎತ್ತುಂಡು ಸೊ ಪಾತೆರೆ ನೇಪಾಳ ಈ ಯಾರೋ ಹೋಯ್ ಪಂತೀನಿ ಎన్ని ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲ ಇಲ್ಲಿ ಎಡ್ದು ಎಂಚ ಕೊರೊಂದುಲ್ಲ ಅಂಡ್ ಆ ಜನಕಲ್ನ ಜಾಗೆಡ್ ಕ್ಯಾಮರಾ ಉಂಡು ಸೊ ಮಲ್ತು ಬಿಡ್ಲ ಸೊ ಅವು ಒಂಜಿ ಪಾತೆರೆ ಏಪಲ ನೆನೆದಿದಿ ಅನ್ ಸ್ಟಾರ್ಟ್ ಮಲ್ತೀನಿ ಸೊ ಅವು ಬೊಕ ಇಂಕ ಅವು ಪಾಸಿಟಿವಿಟಿ ಪೋಂಡ್ ಸೊ ಎವ್ರಿ ಶಾರ್ಟ್ ಆಯ್ ಬೊಕ ಸರ್ಲ ಪನ್ನೊಂದಿತ್ತೆ ರೆಡ್ಡೆ ಬೈದಿಂಡು ಮ್ಯೂಸಿಕ್ ದಾರ್ಲ ಫಸ್ಟ್ ತುದ್ ಪಂಡೆ ರೆಡ್ಡೆ ಬೈದಿಂಡು ಕೊರಿಯೋಗ್ರಾಫರ್ ಏಪಲ ಖುಷಿ ಟುಪ್ಪುಜೇರು ಅಕ್ಲಿಗೆ ಏಪಲ ನನ್ ಲೆಡ್ಡೆ ಬರ್ಪುಂಡು ಆಡಲ್ಲ ಪಂತೇರ್ ಮಲ್ದ ನನ್ ಲೆಡ್ಡೆ ಮಲ್ಪೊಲಿ ಸೊ ಆರ್ನ ಫೈನಲ್ ಟೇಕ್ ಆಯ್ ಬೊಕ್ಕ ಎಂಕುಲು ಓಕೆ ಮಲ್ತದ ಎಡ್ಡೆ ಮಲ್ದ ತುಯರೆ ಪಂಡೆ ವಿಜೇತ ಪರ ಇರ್ನ ಈ ಒಂಜಿ ಟೀಮ್ಗೆ ಸೇರ್ನ ಬರ್ತಗಳು
ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಇಡೀ ಟೀಮ್ಗೆ ಬಿಕಾಸ್ ಮಾಡ್ಲಿಂಗ್ ಡೇ ಕಂಟಿನ್ಯೂ ಮಂತೊಂದಿತ್ತೆ ಒಂದೇನ ಫಸ್ಟ್ ಮ್ಯೂಸಿಕ್ ಸಾಂಗ್ ಸೊ ಒಂಜಿ ಸರ್ ಅದನ್ನ ಏನಂತ ತೂಯರ್ ಏನ ಸಾಂಗ್ ಲೀಡ್ ಅಪ್ಪನ ಕೇಂದ್ರ ಸೊ ಐ ಸೆಟ್ ಸಿದ್ಧಾರ್ಥ್ ಫಸ್ಟ್ ಹೆಂಗೆ ಪಂಡೆ ಯಾನು ಓಕೆ ಪಂಡೆ ಬಿಕಾಸ್ ವಿ ಆರ್ ಫ್ರೆಂಡ್ಸ್ ಬಟ್ ಇಂಥ ಔಟ್ಕಮ್ ಇಂಚ ಬರ್ಕೊಂಡು ನಿಂಗೆ ಐಡಿಯಾನೇ ಇಜ್ಜಂಡು ಸೊ ಇಟ್ ಈಸ್ ಅ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಅಂಡ್ ಸೊ ಜನಕ್ಲಿತ್ತೆ ಓಲ್ತುನೆಲ್ಲ ಡ್ಯಾನ್ಸ್ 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 ಪನ್ಪೇರು ಎನ್ನ ಸ್ಟೂಡೆಂಟ್ಸ್ಲ ಪನ್ಪೇರು ಮ್ಯಾಮ್ ಡ್ಯಾನ್ಸ್ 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 ಸೊ ಖುಷಿ ಆಪುಂಡು ಮೂಲು ಲಂಚ ಪನ್ನಾಗ ಆಲೆಗೆ ಎಂಚ ಕ್ವಶನ್ ಮಾರ್ಕ್ ಆದಿತ್ತಂಡು ನಾನು ಎರೆಗೆ ಪೋದೆ ಅಪ್ರೋಚ್ ಮಲ್ ಈ ಕೋರ್ ಟೀಮ್ ಬುಡ್ದು ಬೇತೆ ಎರೆಗೆ ಅಪ್ರೋಚ್ ಮಲ್ಪೇರ ಪೋನಾಗ ಅಕುಲ್ ತುಳು ಸಾಂಗ್ ಇಂದ ಆಪು ಜತೆ ತುಳು ಇಂಚ ಸಾಂಗ್ ಚಾನ್ಸ್ ಇಜ್ಜಿ ಇಂಚ ಚಾನ್ಸ್ ಅವೊಂಜಿ ಚಾಲೆಂಜ್ ಆದ್ ಗೆತ್ತೋನೆ ದಾಯ ಆಪುಜಿ ಬಂಡ ದ ಸೇಮ್ ಡ್ಯಾನ್ಸರ್ಸ್ ಸೇಮ್ ಆಕ್ಟರ್ಸ್ ಸೇಮ್ ಮ್ಯೂಸಿಷಿಯನ್ಸ್ ಸೇಮ್ ಟೆಕ್ನಿಷಿಯನ್ಸ್ ಅಕ್ಕುಲೇ ಬೇತೆ ಕಡೆ ಪೋದು ಬೆನ್ನದು ಒಂಜಿ ವರ್ಲ್ಡ್ ಕ್ಲಾಸ್ ಕಂಟೆಂಟ್ ಕೊರ್ಪೇರು ಮೂಲಿತ್ತು ದಾಯ ಮಾಡ್ಪೇರ ವರ್ಲ್ಡ್ ಕ್ಲಾಸ್ ಕಂಟೆಂಟ್ ಎಸ್ ಎಸ್ ದಟ್ ಇಸ್ ಬಾರಿ ಇಂಪಾರ್ಟೆಂಟ್ ವಿಷಯ ಇದು ನಿಜವಾದಲ್ಲ ಈ ಒಂಜಿ ಆಲ್ಬಮ್ದ ಅಂದೇಟ್ ಒಂಜಿ ಪಿರೊಂಜಿ ಲೆವೆಲ್ಗೆ ಕೊನತ ಇಡೀ ಒಂಜಿ ತುಳುತ ಅಂದ್ ಸಾಮಾನ್ಯ ತೇರಡ ಪಂಡದು ಪಿರಂದು ದಾದಾವು ಇಂಚಿನ ಸಕ್ಸಸ್ ಬರುವುದು ಮುಂಡ ಸುಮಾರು ಜವನಿಯರು ಒಂಜಿ ಅಕ್ಕಲನೇ ಒಂಜಿ ಸೀಮಿತ ಲೆವೆಲ್ ಮತ್ತೊಂದು ನಿಂಜ ಬರೋಂದು ಅಂಚೆತನ ಪಡ್ತಡು ಒಂಜಿ ನೆಕ್ಸ್ಟ್ ಲೆವೆಲ್ಗೆ ರೀಚ್ ಆಪನ ಅಂಚೆತನ ಒಂಜಿ ಪ್ರಾಡಕ್ಟ್ ಬರೋದು ಪಂಡ ಬಾರಿ ಮಲ್ಲ ಒಂಜಿ ಪರಿಶ್ರಮ ಬೋರ್ಡ್ ಹಾಕೊಂಡು ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಿದ್ದಾರೆ ಇಜ್ಜಿಂದ ಅನ್ಪೋಜಿ ಲಾಟ್ ಆಫ್ ಪೀಪಲ್ ಒಂಜಿ ಆಲ್ಮೋಸ್ಟ್ ಒಂಜಿ more than 100 people in the team. So, ಬೇತೆ ಡಿಪಾರ್ಟ್ಮೆಂಟ್ಸ್ ಬೇತೆ ವೇಡ್ ಹೆಲ್ಪ್ ಮಲ್ತಿದ್ದಾರೆ. ಸೊ ಒಂಜಿ ವೆನ್ಯೂ ಕೋರ್ಪುನ ಅವಾರ್ಡ್ ಇಜಾಂಡ ಸ್ಪೋರ್ಟ್ಸ್ ಕಾರ್ ಅವಾರ್ಡ್ ಇಜ ಕ್ಯಾಮರಾಸ್ ಅವು ಒಂದು ಲೈಟಿಂಗ್ಸ್ ಸೊ ಅಂಚ ಪೂರರ್ಲ ಒಂಜಿ ವಿಷನ್ಗ್ ಅಕುಲ್ ಪಂಡೆರ್ ಈ ಪನೊಂದುಲ್ಲ ತೂಕ ಈ ದಾದ ಮಲ್ಪ ತೂಕ ಬಂಡದು ಒಂಜಿ ಹೆಲ್ಪ್ ಮಲ್ತೆ ದಾದ ಮಲ್ಪ ತೂಕ ಬಂಡದ ಐತೆ ಇರ್ ದಾದ ಮಂತಾರಂದ ಗೊತ್ತಾಂಡೆ ಆತನಗ ಬಕ್ಕ ದಾದ ಬಂಡಿರು ಒಂದು ತುಳು ಸಾಂಗ್ ಹತ್ತತ್ತೆ ಅವು ಫಸ್ಟ್ ರೆಸ್ಪಾನ್ಸ್ ಬರ್ತೀನಿ ಒಂದು ತುಳು ಸಾಂಗ್ ಹತ್ತು ಒಂದು ಹಿಂದಿ ಪಂಜಾಬಿ ಸಾಂಗ್ ಲಕೊಂಡು ಒಂದು ತುಳು ಸಾಂಗ್ ಬೊಕ್ಕ ಕೇನಿಯರ್ ಸಾಂಗ್ ಒಂದು ತುಳು ಸಾಂಗ್ ಡ್ಯಾನ್ಸ್ ಮಲ್ಪುಗ ಸೊ ಅವು ಒಂಜಿ ಆ ಎಕ್ಸ್ಪೀರಿಯನ್ಸ್ ಆ ಫೀಲ್ ಬೇತೆ ಸರ್ಪ್ರೈಸ್ ಐಟ್ ಆ ಒಂಜಿ ಪಾತೆರಡ್ ಆ ಪಾತೆರ ಅಂಚಿತ ಒಂಜಿ ಫೀಡ್ಬ್ಯಾಕ್ ಇರಕ್ಕೆ ಅನ್ನಗ ಬಹುಶಃ ಇಡೀ ಟೋಟಲ್ ಇರ ಒಂಜಿ 100% ರಿಲ್ಯಾಕ್ಸ್ ಖುಷಿ ಆಪುಂಡು ಕರೆಕ್ಟ್ ಒಂಜಿ ಪಂಡ ಒಂಜಿ ಮಲ್ಲ ಟೀಮ್ ಇನ್ವಾಲ್ವ್ ಆದ್ ಮಲ್ಪುನಾಗ ಒಂಜಿ ಐತ ಪರಿಶ್ರಮ ಅವು ಎಂಕ್ಲೆ ಗೊತ್ತುಂಡು ಏತ್ ಬಂಗ ಬೈದ ಅಂತ ಸೀನಿಡು ಒಂಜಿ ತೂನಾಗ ಪನ್ಪೇರು ಬೊಕ್ಕ ಇಂದು ಸರಿ ಇತ್ತಿಜಿ ಅವು ಸರಿ ಇತ್ತಿಜಿ ಅಂಡ್ ಎಂಕ್ಲು ಮಲ್ಪುನಾಗ ಫಾರ್ ಎಕ್ಸಾಂಪಲ್ ಮೇರ್ ಮಲ್ತಿನ ಸ್ಟೆಪ್ ಏನೊಂಜಿ ಎಡಿಟಿಂಗ್ ಅವು ಒಂದೇ ಸೆಟ್ಟೆಲ್ಲ ತೂದೆ ಒಂಜರ ಸಾರ ಸತಿ ತೂತೇನೆ ಅಂದ ಇಮ್ಮೆನ ಸ್ಟೆಪ್ ಅಂಡ್ ಇತ್ತೆಲ್ಲ ಎಂಕ್ ಬರ್ಪುಜಿ ಮೇ ಮಲ್ತಿನ ಸ್ಟೆಪ್ ಅಂಚೆ ನಲ್ತದೆ ಎಂಕ್ಲೆ ಸೊ ಅವು ಇಟ್ಸ್ ಎ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಆರ್ ನನ್ನ ಕಾಪಿ ರೈಟ್ ಆರ್ ಮಲ್ಪನ ಆರೆಂತ ಬೇರೆ ಬಲ್ಲೆ ಆರ್ನ ಪಿರೋದ ಅಕ್ಕುಲ್ ಅಂಚನೆ ಮಲ್ಪೇರು ಇಮ್ಮೆನ ಲೆಕ್ಕ ಮನೆ ಮಲ್ಪೇರು ಅಂಡ್ ಇಮ್ಮೆ ಮಲ್ಪನ ಇತ್ತೆ ಮಟ್ಟ ಆಪುಜಿ ಎಂಕ ಅವು ಸ್ಟೆಪ್ ಎಂಕ್ಲೆಗ್ ಬೋಡಾದ ಒಂಜಿ ಸಿಂಪಲ್ ಸ್ಟೆಪ್ ಮಲ್ತಿದ್ದಾರೆ ಒಬ್ಬಕ್ಕ ಸುಲಭ ಆಡನ್ ಅತ್ತೆ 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 ಅಂದ ಸಿದ್ಧಾರ್ಥ್ರೆ ದಾದ ಪನ್ಪರ್ ಕಾಂಪ್ರಮೈಸ್ ಪನ್ಪುನೊಂಜಿ ವರ್ಡ್ ಉಂಡತೆ ಸರ್ ಮಲ್ದಿ ನೇಜ್ ಒವ್ವೇ ವಿಷಯ ಉಪ್ಪಡು ಇತ್ತೆ ಪನ್ಪುನಂಡ ಶೂಟಿಂಗ್ ನಮ್ಮ ಮಸ್ತ್ ಟೈಮ್ ಮಲ್ದ ಅಂಡ ಹೊರಟ್ಟೆ ಮಲ್ತ್ ಮುಗಿದಿನ ಶೂಟಿಂಗ್ ಹತ್ತು ಸೊ ಹೊರ ಶೂಟಿಂಗ್ ಮುಗಿದಿದ್ದು ಎಡಿಟಿಂಗ್ ಆದಿತ್ತನ್ ಆಲ್ಮೋಸ್ಟ್ ಫೈನಲ್ ಡ್ರಾಫ್ಟ್ ಆದಿತ್ತನ್ ಅಪ್ಪಗ ಖಾಲಿ 15 ಸೆಕೆಂಡ್ ಸರ್ ಒಂಜಿ ಬ್ಲಾಕ್ ಇಷ್ಟ ಆದಿತ್ತೀಚ್ ಪಂಡ ಶೂಟ್ ಫಿನಿಶ್ ಆತಂಡ್ ಅರೆಗ್ ಬ್ಯಾಕ್ ಗ್ರೌಂಡ್ ಇಷ್ಟ ಆದಿತ್ತೀಚ್ ಪಂಡ ಲೈಟಿಂಗ್ ಚೂರು ಅಂಚಿಂಚ ಒಂಜೆ ಎಫರ್ಟ್ ಉಪ್ಪುನತೆ ಆಡಿಯನ್ಸ್ ಪೋದ ಕಾಕುಲ್ ಪನ್ಪೇರ ಅವು ಎಂಕೊಂಡ ಓವೇ ಲೆವೆಲ್ ಪನೆರ ಬಲ್ಲಿತ್ತು ಎಂಕೊಂಜಿ ಅವು ಒಂಜಿ ಪಾಡೋಡೊಂದು ಒಂಜಿ ಆಸೆ ಇತ್ತು ಮಸ್ತ್ ವರ್ಷದ ಮೇಡ್ ಇನ್ ಕುಡ್ಲ ಮೇಡ್ ಫಾರ್ ಕುಡ್ಲ ಮೇಡ್ ಬೈ ಕುಡ್ಲ ಬಟ್ ದಿಸ್ ಸಾಂಗ್ ಇಸ್ ಫಾರ್ ದ ವರ್ಲ್ಡ್ ಅಂಡ್ ಎವ್ರಿಥಿಂಗ್ ಈಸ್ ಕುಡ್ಲ ಸೊ ಅಂಚ ಮಲ್ಪುನಾಗ ಏರ್ಲ ಕ್ವಶನ್ ನಮ್ಮ ನೀರು ಏರ್ಲ ಕ್ವಶನ್ ಮಾರ್ಕ್ ಮಲ್ಪೆರ ಬಲ್ಲಿ ಬೊಕ್ಕ ಮಲ್ತಾಯ್ ಬೊಕ್ಕ ಒಂದು ಅಂಚಾಂಡ್ ಇಂಚಾಂಡ್ ಇದು ಅಪ್ಪಗೆ ಎಂಕಲ್ ಬಂದಿತ್ತಾರೆ ಈಗ ಸರ್ 15 ಸೆಕೆಂಡ್ ಸರ್ ಅವು ಪೋಪುಂಡು ಗೊತ್ತಾ ಅವಳ ಡಾನ್ಸ್ ಅವು ಪ್ರಾಪರ್ ಡಾನ್ಸ್ ಬ್ಲಾಕ್ ತುಯರೆ ಪಂಡ ವೇರ್ ಓನ್ಲಿ ಡಾನ್ಸ್ ಇತ್ತಿ ಐಕ್ ಪಂಡೆ ರಿಜ್ಜಿ ನಮ್ಮ ಡಾನ್ಸ್ ಅಂತ ದೀತ ಪಿರೊಂಜಿ ಸೆಕ್ಷನ್ ರೆಡ್ ಪಾರ್ಟ್ ಫಿಲ್ಮ್ ಮಲ್ದ ಐಕ್
ಮೇರ್ ಪಂಡೇರು ಬೊಕೆನ್ ಮೆಲ್ಲ ಪೆಂಜ ಮಿ ಕೊರಿಯೋಗ್ರಾಫರ್ ಪಂಡದ ಆರ್ಮಿನಿ ಪಂಡೇಡು ಆವು ಪನ್ಪೆರ ಅಂದ್ ಕೊರಿಯೋಗ್ರಾಫರ್ ಐಡ್ ದುಂ ಪಂಡೇರಿ ಜಾರ್ ಕರೆಕ್ಟ್ ಪಂಡೇರು ಪಿರ ಮನ್ಪ್ಲೇನ್ ಒಕ ತುಯರೆ ಪೋಂಡ ಪಿರ ಲೊಕೇಶನ್ ದೆತ್ತದು ಪಿರ ಸೆಟಪ್ ಪಾಡ್ದು ಖಾಲಿ 15 ಸೆಕೆಂಡ್ಗೋಸ್ಕರ ಪಿರ 15 ಡಾನ್ಸರ್ಸ್ ನಕ್ಲಿನ್ ಲೆತ್ತದು ಪಿರ ಕೊರಿಯೋಗ್ರಾಫಿ ಮಲ್ತದು ರೀಶೂಟ್ ಮಲ್ತದು ಬೊಕ್ಕ ಎಡಿಟ್ ಮಲ್ಪೈ ಸೊ ಕಾಂಪ್ರಮೈಸ್ ಐತಿ ನಿಜವಾದ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರೋದು ಪಂಡ ಒವೆ ಆರ್ಟ್ ಫಾರ್ಮ್ ಫೈನಲ್ ತೃಪ್ತಿ ತಿಕ್ಕೊಡದ ಪಂಡ ಅಂಚಿತ್ರ ಒಂಜಿ ಅಪಟ್ ಬೋಡೆ ಆಪುಂಡು ಅರೆಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಂದರ್ನ ಫೇಸ್ ಎಕ್ಸ್ಪ್ರೆಷನ್ ಚೇಂಜ್ ಆರ್ನ ಇಜಿ ಸರ್ ಪಂಡ ಎಂತೆ ಕೋವಿಡ್ ಒಂಜಿ ಇಂಚ ಒಂಜಿ ಸಿಚುವೇಶನ್ ಇಚ್ಚ ಒಂಜಿ ಪರಿಸ್ಥಿತಿ ಬರ್ಪುಂಡು ಪಂಡ ಏರೆಲ್ಲ ಪ್ರೆಡಿಕ್ಟ್ ಮಲ್ತಿಜೆ ಸೊ ಎಂಕುಲು ಸಾಂಗ್ ಮಲ್ತ ಬೊಕ್ಕ ಅವಾಯ್ ಬೊಕ್ಕ ಅವೇ ಡ್ಯೂರಿಂಗ್ ಕೋವಿಡ್ ಲಾಕ್ಡೌನ್ ಉಪ್ಪುಂಡು ಲಾಕ್ಡೌನ್ ಉಪ್ಪುಜಿ ಸೊ ಏಪ ಲಾಕ್ಡೌನ್ ಇತ್ತಿಜಿ ಅಪಗ ಪೂರ ಒಂತೆ ಕಾಂಪ್ರಮೈಸ್ ಮಲ್ತದೆ ಎಲ್ಲ ಪ್ಯಾಚ್ ಶಾರ್ಟ್ ಮಲ್ತೊಂದಿತ್ತು ಅಂಡ್ ಎಂಡ್ ಪ್ರಾಡಕ್ಟ್ ತೂನಾಗ ಎಂಕ್ ಸ್ಟಾರ್ಟಿಂಗ್ ಎಂಚಿನ ವಿಷನ್ ಇತ್ತು ನಾ ಅವು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿಜಿ ಎಂಕ್ ಪಂಡ ಇತ್ತು ಎನ್ನ ಫ್ರೆಂಡ್ US ಡಿತ್ತೇನ ಇಜ್ಜ UK ಡಿತ್ತೇನ ಆಯ್ಗ ತೋಜಾವಡ ಎಂಕ್ ಅವು ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿಜಿ ಒಂದು ವರ್ಲ್ಡ್ ಕ್ಲಾಸ್ ಲಕ ಉಂಡ ಇಜ್ಜ ಅಂದ್ ಕೇನರ ಅವಂದ್ ಇತ್ತಿಜಿ ಅಂಡ್ ಒಂದು ಮಲ್ತಾ ಇತ್ತೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ನನ್ನೆಲ್ಲ ಎಡ್ಡೆ ಮಲ್ತದಲ್ಲ ಒಂಜಿ ತುಳುತ್ತ ಚಾವಡಿಡ್ ಕುಲೊಂದು ನಮ್ಮ ವರ್ಲ್ಡ್ ಕ್ಲಾಸ್ ದ ಬಗ್ಗೆ ಪಾತೆರ್ನ ಎಣ್ಣತ್ತೆ ಬಾರಿ ಮಲ್ಲ ಪೆರ್ಮೆವು ನಮ್ಮ ಚವನೇರು ಈತ್ ಪೊರ್ಲುದ ಬೊಕ್ಕ ಈತ್ ಮಲ್ಲ ಪರಿಶ್ರಮ ಪಾಡದು ಅವು ವರ್ಲ್ಡ್ ಕ್ಲಾಸ್ ಆವಡು ಪನ್ಪುನಂಜಿತ್ತನ ಒಂಜಿ ನೆಲೆಟ್ ಮನ್ಪುನ ಉಂಡತ್ತೆ ಅವು ನಿಜವಾದಲ್ಲ ನಿಖಲೆಗೆ ನೂದು ನಮಸ್ಕಾರ ಪನು ಸರ್ವ ತುಳುವ ಬಂದುಲ್ನ ಪರವಾದ ನಿಖಲ ಒಂಜಿ ಪರಿಶ್ರಮಗೆ ಪಂಡ ನಮ್ಮ ತುಳು ಇನಿ ಹಿರು ಎಕಡೆ ಪನ್ಲೆಕ್ಕನೆ ನಮ್ಮ ಪಿದೈ ಊರಿಗೆ ಪೋನಾಗಲ್ಲ ಪಿದೈ ಊರು ಪನ್ನ ಎಕಡೆ ಪಂಡಾರಿ ನಮ್ಮ ಟ್ಯಾಕ್ಸಿಡೋ ಕಾರಡೋ ಒಯ್ಟೆ ಪೋನಾಗಲ್ಲ ನಮ್ಮ ಬೆತ್ತ ಸಾಂಗ್ ಕೇನೊಂದಪ್ಪ ಇಂಚಿತ್ತನೆಲ್ಲ ಇನ್ನಿತ್ತಂದೇನು ಖಂಡಿತ ಇರು ಪಿದೈ ಏರು ತುಯರ್ನ ಪಂಡಲ್ಲ ಹಾಗಂಜಿ ಪುಷ್ ಉಪ್ಪುಂಡು ಮತ್ತೆ ಅವು ಒಂಜಿ ಪಾರ್ಟಿ ಅವಾರ್ಡು ಇಜ್ಜ ಪಬ್ ಅವಾರ್ಡು ಇಜ್ಜ ಡಿಸ್ಕೋ ಅವಾರ್ಡು ಇಜ್ಜ ಓವೆ ಸೆಲೆಬ್ರೇಷನ್ ಉಪ್ಪಾಡು ಓಲೆ ಎತ್ತನಲ್ಲ ಅವು ಡ್ಯಾನ್ಸ್ ಅವು ಯೂನಿವರ್ಸಲ್ ವರ್ಡ್ ಸೊ ಡ್ಯಾನ್ಸ್ ಬೊಕ್ಕ ಮ್ಯೂಸಿಕ್ ದಾಲ ಭಾಷೆ ದೇಶ ದಾಲ ಗಡಿ ಮೀರಿದು ಉಪ್ಪುನ ಸರ್ ಲಿರಿಕ್ಸ್ ದ ಬಗ್ಗೆ ಎಂಕಲ್ನ ಮೋಹನ್ ಸರ್ ಅಂದುಲ್ಲೇರು ಎಂಕ್ಲೆ ಬಾರಿ ಕ್ಲೋಸ್ ಡಾಕ್ಟರ್ ಮೋಹನ್ ರಾಜ್ ಪಂಡಿತ ಎಲೋಶಿಸ್ಟ್ ಪ್ರೊಫೆಸರ್ ಆದುಲ್ಲೇರು ಸೊ ಎಂಕಲ್ ಫಸ್ಟ್ ಲಿರಿಕ್ಸ್ ಬರೇನಾಗ ಆರು ಎಡ್ಡೆ ನೀಟಾದ್ ಬರೆದು ಕೊರ್ದಿತ್ತೇರು ಸೊ ಟೆನ್ಷನ್ ಬಂದ್ಪುಣ ಆರು ಪ್ರೊಫೆಸರ್ ಆಯ್ನೆ ಕಾರೊಂಜಿ ಆರ್ನ ಪ್ರಕಾರ ಒಂಜಿ ಬರೆದು ಕೊರ್ದಿತ್ತೇರು ಅಂಡ ಬೊಕ್ಕ ಅವು ಆಯ್ ಬೊಕ್ಕ ಎಂಚ ಅನ್ಪಂಡ ಅವೇನು ಇತ್ತದ ಜನರೇಷನ್ ಎಂಕುಲು ಮಿಲೇನಿಯಲ್ಸ್ ಪನ್ಪ ಜನರೇಷನ್ ಝೀಗೆ ಆಯ್ತಾ ನೆಕ್ಸ್ಟ್ ಆಲ್ಫಾ ಉಂಡಿಗೆ ಸೊ ಅಂಚ ಪೂರ ಉಂಡು ಇಂಚಿನ ಜನರೇಷನ್ ಇತ್ತದ ಜನರೇಷನ್ ಖಾಲಿ 15-30 ಸೆಕೆಂಡ್ ಆತೆ ರಿಟೆನ್ಷನ್ ಉಪ್ಪು ನಾಕ್ಲ ಸೊ ಆ ಲಿರಿಕ್ಸ್ನೇ ಎಂಕುಲು ಬೊಕ್ಕ ಯಾನ್ ಬೊಕ್ಕ ಮೋಹನ್ ಸರ್ 2 ಜನ ಎಲ್ಲ ಸೇರ್ದು we made it much more advanced panda simple words joklegla paner sulaba word incha Lamborghini car Jaguar car ancha avu sulaba theme dada panondu popundu so onji flowed ponaga pura rhyming words uppodu simple adu uppodu jala kashta upparevali but at the same time onji Tulu song adu uppodu ete English word uppadu ija Hindi word uppadu avu Tulu song uppodu dance malpuga andu onji ಬರೋಡು ಪದ ಕೇನಿ ಪೆಟ್ಟಿಗೆನೆ ಡ್ಯಾನ್ಸ್ ಮಾಡ್ಕೊಂಡು ಎಂದು ಆವಡೊಂದು ಅಂಚಿತನಂಜಿ ನಿಜವಾದಲ್ಲ ಆ ಸಾಂಗ್ ಇತ್ತೆ ತೋನಾಗ ಅಂಚಿತನಂಜಿ ಎನರ್ಜಿ ಉಂಟು ಆ ಸಾಂಗ್ ಟೋಟಲ್ ನಿಖಿಲ್ನ ಆಲ್ಬಮ್ ಸಾಂಗ್ ಮೇಡಮ್ ದಾದ ಮನ್ಪರು ಜೋಕಲ್ ದಾದ ಮತ ಪಂಡೇರು ಸೇ ಲೆಕ್ಚರರ್ ಆದೊಲ್ಲಾರು ಜೋಕಲ್ ಒಂಜಿ ಇತ್ತೆ ಸದ್ಯಗೆ ಶೇರ್ ಮನ್ಪ್ಲೆ ಶೇರ್ ಮಂತೇರು ರೆಸ್ಪಾನ್ಸ್ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಖುಷಿ ಸ್ಪೆಷಲಿ ನಾ ಫ್ಯಾಮಿಲಿಗೆ ಮಸ್ತ್ ಖುಷಿ ಸೊ ಏಪಲ್ ಯಾನ್ ಮಾಡ್ಲಿಂಗ್ ಡಿಟಿಂಗ್ ಮಸ್ತ್ ಜನ ಏನೊಂದಿರು ಇರ್ ಆಲ್ಬಮ್ ಸಾಂಗ್ ಮಂದಿಜಾರೆ ಇರ್ ಮೂವಿ ಮಂದಿಜಾರೆ ಸೊ ಐ ಥಿಂಕ್ ಈ ಸಾಂಗ್ ಹಿಂಗೆ ಕಾತೊಂದಿತ್ತೇನೆ ಸೊ ಈ ಸಾಂಗ್ ಡೇನ ವರ್ಲ್ಡ್ ಕ್ಲಾಸ್ ಡೇ ಫಸ್ಟ್ ಎಂಟರ್ ಸೊ ಐ ಆಮ್ ವೆರಿ ಹ್ಯಾಪಿ ಪಂಡ ಮಸ್ತ್ ಖುಷಿ ಆಪುಂಡು ಈ ಸಾಂಗ್ ಡೇ ಒಂಜಿ ಪಾರ್ಟ್ ಮಂದೆ ಯೋಗ ಯಾ ನೇಕೋಸ್ಕರನೇ ಬೇತೋಲ ತಿಕ್ಕೊಂದಿದ್ದ ಜನದ ಅನ್ನ ತುಳು ಬೇತೆ ಆಲ್ಬಮ್ ಸಾಂಗ್ ಸೊ ನನ್ನೊಂಜಿ ಪಾನರ್ ಎತ್ತನ್ ಸರ್ ಸೊ ಒಂದು ಸಾಂಗ್ ಕಾನ್ಸೆಪ್ಟ್ ಬಂದಾಗ ಮಾತೆಲ್ಲ ಪಂಡರಿ ಈ ಸಾಂಗ್ ಮಲ್ಪುಂದಾಯ ಒಂಜಿ ಅವೇ ನಾ ಪ್ರಾಜೆಕ್ಟ್ ನನ್ನ ಒಂತೆ ಮಲ್ಲ ಮಲ್ಪಲೇನ್ ಸೊ ಅಂಚ ಎಂಕಲು ಅವೇ ಮೋಹನ್ ರಾಜ್ ಸರ್ ಬೊಕ್ಕ ಯಾನ್ ಕುಲ್ಲೊಂದು ಅರೊಂಜಿ ಸೂಪರ್ ಸ್ಕ್ರಿಪ್ಟ್ ಎಲ್ಲ ಬರೀತಾರೆ ಸೊ ಇಫ್ ಕೇನುಂದ ಈ ಸಾಂಗ್ ಇರ್ ತೂಯಂಡ ಇರೇ ಗೊತ್ತಾಪುಂಡು ಒಂಜಿ ನಡುಟ್ ಒಂಜಿ ಟಾಕಿ ಪೋರ್ಷನ್ ಎಲ್ಲ ಬರ್ಪುಂಡು ಈ ಎಂಕಲ್ನ ಫ್ರೆಂಡ್ ಆಯ್ನ ವಿಕಾಸ್ ಪುತ್ರನ್ ಬೊಕ್ಕ ರಿತೇಶ್ ಆರುಲ್ಲೇರ್ ಆರ್ನ ಒಂಜಿ ಟಾಕಿ ಪೋರ್ಷನ್ ಸೊ ಐಡಿಯಾ ಅಂಚ ಎತ್ತನ್ ಪಂಡ ಇಟ್ ಶುಡ್ ಬಿ ಅ ಸಾಂಗ್ ಐತೊಟ್ಟಿಗೆ ದಿಸ್ ಇಸ್ ದ ಫಸ್ಟ್ 5 minutes ಆಫ್ ದಟ್
movie, of that project. Oh. So in case going further here and manas maltiranda, we have if the first 5 minutes inch aitanda ನನ್ನ ಪಿಕ್ಚರ್ ಎಂಚ್ ಒಪ್ಪುಂಡು ಮಾಡೋದು ಇರಾಗ ಒಂದು ಐಡಿಯಾ ಒಪ್ಪುಂಡು. ಸೊ ಇಟ್ ವಿಲ್ ಬಿ ಸಮಥಿಂಗ್ ಡಿಫ್ರೆಂಟ್. ಬಟ್ ಅವೇ ಅಟ್ ದ ಮೂಮೆಂಟ್ ಎಂಕಲ್ ಸಾಂಗ್ ಅಡೆ ಖುಷಿ ಟುಲ್ಲ. ಬಟ್ ಅವೇ ಇಟ್ ಆಲ್ ಡಿಪೆಂಡ್ಸ್ ಎಂಚ ರೆಸ್ಪಾನ್ಸ್ ಎಂಚ ಹಾಕೊಂಡು ಅನ್ಸುತ್ತೆ. ಖುಷಿ ಟುಲ್ಲ ಖಂಡಿತ ಸಂತೃಪ್ತಿ ಪರ್ಪನ ಬೋಡು ಆಂಡ ಐತ ಒಟ್ಟಿಗೆನೆ ನಮಗೆ ಭಾರಿ ಮಲ್ಲ ಆಶೆಲ ಬೋಡು ಮತ್ತೆ ಹೀರೋಯಿನ್ ಲವ್ಲೇರು ಸಿನಿಮಾ ಬಂದ್ಪಡ್ದಂಡ ಹೀರೋ ಲವ್ಲೇರು ಡೈರೆಕ್ಟರ್ ಲವ್ಲೇರು ಪ್ರೊಡ್ಯೂಸರ್ ಅಂಜ್ಬೋಡು ಸರ್ ಅಂಜ್ಬೋಡು ಖಂಡಿತವಾದಲ್ಲ ತುಳುತ್ತಾ ಈ ಒಂಜಿ ಪಂದುಲೆ నేను ಯೂಟ್ಯೂಬ್ ಅಪಗಪಗ ತೂಂದುಪ್ಪಲೆ ಪೆರಲ ತೂಲೆ ಏತ್ ಪೊರ್ಲದ ಯಾನು ಮಿಕ್ಕಲ್ ಮಾತ ಪನ್ನ ಪಾತಿರಲ್ಲ ಎನ್ನ ಪಾತಿರಲ್ಲ ವರ್ಲ್ಡ್ ಕ್ಲಾಸ್ ಒಂಜಿ ಆ ಪ್ರಾಡಕ್ಟನ್ನೇ ಪನಲ್ಲಿ ಬೈತಂಡೆ ನಿಜವಾದ ನೆತಾನೆ నేను ದುಂಬು ಒಂಜಿ ಸಿನಿಮಾದ ಲೆಕ್ಕ నేను ಮಂತೊಂದು ಪೋಯಿರ್ದಂಡ ಭಾರಿ ಮಲ್ಲ ಒಂಜಿ ಪುಗರ್ತೆದ ಸಿನಿಮಾ ನಮಕ್ ಕೊನೆಯರ ಸಾಧ್ಯ ಉಂಡು. ಖಂಡಿತ ಎರಲ್ಲ ಮನಸ್ಸು ಮನ್ಪುನಕಲ್ ಮನಸ್ಸು ಮನ್ಪೊಲಿ ಪ್ರೊಡ್ಯೂಸರ್ ಅದು ಬತ್ತೇರ್ದಂಡ ಡ್ಯಾನ್ಸ್ ಅವು ನಮ್ಮ ಇಮ್ಯಾಜಿನ್ ಮನ್ಪಂದು ನಂಚಿತ್ತನ ಆ ಲೆವೆಲ್ಡ್ ಸಿನಿಮಾ ಸಕ್ಸಸ್ ಆಪನ ಸಾಧ್ಯತೆ ಎಲ್ಲ ಉಂಟು. ಯಾನು ಈ ಪಾತ್ರ ಕತ್ರ ಎಲ್ಲಿ ಬ್ರೇಕ್ ದಿತ್ತು ನೋಡುತ್ತೆ ಬ್ರೇಕ್ ದಿತ್ತನ ಬೊಕ್ಕ ಯಾನು ಬೊಕ್ಕಂಜಾತ್ ಎರಡು ಪಾತ್ರೆ ಉಂಡು ಯಾನು ಬಂದರೆ ಈ ನಡುಟೆ ಯಾನು ಬ್ರೇಕ್ ದಿತ್ತೊನ್ನಾಗ ಅಂಕ್ಲೊಟ್ಟಿಗೆ ಒಪ್ಪನ ಹೀರೋ ಬೊಕ್ಕ ಹೀರೋಯಿನ್ ಅಕ್ಲೆಗೆ ಯಾನು ಈ ಪೊರ್ತುನಕ್ಲಿನ ಯಾನು ಮಲ್ಪಾಡ್ದು ಬಿಡುಗಡೆ ಕೊರೊಂದಲ್ಲೇ ಅಕ್ಲೆಗೆ ಅಂಚನೆ ಸಿದ್ಧಾರ್ಥರ ಒಂಜೀರು ಲಾಸ್ಟ್ದ ಇರು ಈತೆ ಶೋ ಬಿಡ್ದು ಪೋಪನ ಇದು ಮುಂಚೆ ಪಾತ್ರಪ್ಪ ನೋಡು. ಎಸ್ ಫಸ್ಟ್ ಆಫ್ ಆಲ್ ಪನ್ಪುನಂಡ ಈ ಎಕ್ಸ್ಪೀರಿಯನ್ಸೇ ವಾಸ್ ಮ್ಯಾಜಿಕಲ್. ಪ್ಲಸ್ ಈ ಶೋಗ್ಲೆತ್ತದು ಎಂಕ್ಲಿನ ಎಕ್ಸ್ಪೀರಿಯನ್ಸ್ ಪಂಡ್ರೆ ಆಪರ್ಚುನಿಟಿ ಕೊರ್ತಿನಕ್ಕೆ ಥ್ಯಾಂಕ್ಸ್ ಫಸ್ಟ್ ಆಫ್ ಆಲ್ V4 ಮೀಡಿಯಾಗೆ. ಬೊಕೊಂಜಿ ಪನ್ಪುನಂಡ ಈ ಸ್ಟುಡಿಯೋ ಡೇ ಒಂದಿತ್ತ ಶೂಟಿಂಗ್ ಲಾದಿತ್ತಂದು ಇನ್ನೊಂದು ಎಲ್ಲಿ ಅಪ್ಪ ಈ ಸ್ಟುಡಿಯೋ ಡೇ ಎಂಕ್ಲು VFX ಮಲ್ದಿತ್ತೀನಿ V4 ಡೇ. ಸೊ ಅಪ್ಪಗಲ್ಲ ನಮಗೆ ಹೆಡ್ಡೆ ಸಪೋರ್ಟ್ ಮಲ್ದಿತ್ತೆ. ಸೊ ಲಾಸ್ಟ್ ಪನ್ಪುನ ಒಂಜೆ ಪೂರೆಲ್ಲ ಪದ್ಯನ್ ಕೇಂದರ್ ಇಷ್ಟ ಮಲ್ದಾರ ಐನಾತ್ ಶೇರ್ ಮನ್ಪ್ಲೆ ಟ್ಯಾಲೆಂಟ್ ಒಂಚೂರು ಸಪೋರ್ಟ್ ಮನ್ಪ್ಲೆ ವಿ ವಿಲ್ ಬಿ ಇವನ್ ಬೆಟರ್ ನೆಕ್ಸ್ಟ್ ಟೈಮ್ ವರ್ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಉಪ್ನಾಗ ನಿಕ್ಲೆ ಖುಷಿ ಅಂತೂ ಪಡ್ಪಾವ ಫಾರ್ ಶೋರ್. ಎಸ್ ಖಂಡಿತ ಶೇರ್ ಮನ್ಪಡು ಸಪೋರ್ಟ್ ಮನ್ಪಡು ನಮ್ಮ ಊರದ ಕಲೆ ನಮ್ಮ ಊರದ ಚವನಿ ನಮ್ಮ ಊರದ ಪೊರ್ಲಕಂಠದ ಚವನಿ. ಎಸ್ ವಿಜೇತಾ ಪಲ್ಲೆ ಥ್ಯಾಂಕ್ ಯು V4 ಮಸ್ತ್ ಎಡ್ಡೆ ಕನೆಕ್ಷನ್ ಉಂಟು. ಎನ್ನ ಫಸ್ಟ್ ಪ್ಯಾಜೆಂಟ್ ಎನ್ನ ಫಸ್ಟ್ ರಿಯಾಲಿಟಿ ಶೋ ಜಡ್ಜಿಂಗ್ ಲ V4 ದಾನೆ. ಸೊ ಡ್ಯಾನ್ಸ್ಪಿರೇಷನ್ ಬೊಕ್ಕ ಮಿಸ್ ಇಂಡಿಯಾ ಸೂಪರ್ ಟ್ಯಾಲೆಂಟ್ ವಿನ್ ಆಯ್ನಿಲ್ಲ V4 ಸ್ಟ್ರೀಮ್ ಪ್ರೆಸೆನ್ಸ್. ಸೊ ಅಗೇನ್ ಇನಿ ಇಂಟರ್ವ್ಯೂ ಬೈದೆ V4. ಸೊ ಥ್ಯಾಂಕ್ ಯು V4. ಸೊ ಇಂಚಿತ್ತ ಟ್ಯಾಲೆಂಟ್ಸ್ ನೀಕಲ್ ನೋಟಿಸ್ ಮಂತ್ ಲಿಪ್ವಾರು ಅಪ್ರಿಷಿಯೇಟ್ ಮನ್ಪಾರು ಆ್ಯಂಡ್ ನನ್ನ ವ್ಯೂವರ್ಸ್ ನನ್ನ ಲೆಪ್ಪೆರೆ ಉಂಡು ಸಿನಿಮಾಡ್ ಹೀರೋಯಿನ್ ಅದು ಬನ್ನ ಲೆಪ್ಪೆರೆ ಉಂಡು ಅಂಚನೆ ಒಡ್ ಬೇಗ ಬೊಕ ಈ ಸಾಂಗ್ ಸಪೋರ್ಟ್ ಮಂತಿನಕ್ಲೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಶೇರ್ ಮಂತೊಂದುಲ್ಲಾರು. ಸೊ ಇಂಚನೆ ಸಪೋರ್ಟ್ ಮಾಡ್ಲೆ ನನ್ನ ತೆಗ್ಲಿಗೆ ಮಿಲಿಯನ್ ವ್ಯೂಸ್ ಬೋಡು. ಸೊ ಥ್ಯಾಂಕ್ ಯು ಸರ್. ಖಂಡಿತ ತುಳುವೇರು ನಿಕ್ಲೆ ಮಾತೆ ರೀತಿದಲ್ಲ ಬೆರಿಸಾಯ ಕೊರ್ಪೇರು ಖಂಡಿತ ಬಂದಲೇ ಎಂಕ್ಲೆ ಎಲ್ಲಿ ಅಂಜಿ ಬ್ರೇಕ್ ದಿತ್ತನೋ ಅಂಜಿ ವಿರಾಮ ದಿತ್ತನೋ ವಿರಾಮ ಆಯ್ಬಕ್ಕ ಎಂಕ್ಲೆ ಒಟ್ಟಿಗೆ ನಿಶಾನ್ ಬೊಕ್ಕ ಪಾಟ್ಸನ್ ಎಂಕ್ಲ ಈ ಒಂಜಿ ಚಾವಡಿಗೆ ಬರೋಲ್ಲೇರು ಆಯ್ತು ಒಂಜಿ ಎಲ್ಲಿಯ ವಿರಾಮ.
ಎಸ್ ವೀಕ್ಷಕರೇ ಎಂಕಲ ಡ್ಯಾನ್ಸ್ ಆಲ್ಬಮ್ ಬಗ್ಗೆ ಪಾತರಂತ ಎಂಕಲೊಟ್ಟಿಗೆ ಇತ್ತೆ ಈ ಒಂಜಿ ವಿರಾಮದ ಬೊಕ್ಕ ಎಂಕಲ ಈ ಪಾತ್ರ ಕಥೆನ ಮುಖರಪ್ಪನ ಹೊರತು ಎಂಕಲೊಟ್ಟಿಗೆ ಪಾಟ್ಸನ್ ಬೊಕ್ಕ ನಿಶಾನ್ ಸೇರೋಂಡಿರು ಯಾನು ಕ್ಲೀನ್ ಮೋಕೆ ಹಿಡಿದುಕೊಂಡ್ವೆ ನಮಸ್ಕಾರ ಪಾಟ್ಸನ್ರೆ ಅಂಚನೆ ನಿಶಾನ್ರೆ ಅಂಚನೆ ಈ ಒಂಜಿ ಆಲ್ಬಮ್ದ ಡೈರೆಕ್ಟರ್ ಆಯ್ನ ಡಾಕ್ಟರ್ ನಿತಿನ್ ನಮ್ಮೊಟ್ಟಿಗೆ ಒಳ್ಳೆರು ಎಸ್ ಪಾಟ್ಸನ್ ಈ ಒಂಜಿ ಆಲ್ಬಮ್ಗೆ ಮ್ಯೂಸಿಕ್ ಕೊರ್ನಾರ್ ಅಂಚನೆ ನಿಶಾನ್ ಪದ ಪಣ್ಣಾರ್ ಬಾರಿ ಸೋಕದ ಬಾರಿ ಪೊರ್ಲದ ನಿಕ್ಲಿ ಪೊರ್ತುಕು ಕೇಂದರ್ ಮ್ಯೂಸಿಕ್ಲ ಎಂಚ ಉಂಡೊಂದು ಈ ಒಂಜಿ ಡ್ಯಾನ್ಸ್ ಆಲ್ಬಮ್ದ ಒಟ್ಟು ಆಯ್ತಾ ಮೇಕಿಂಗ್ ಬೊಕ್ಕ ಆಯ್ತಾ ಶ್ರಮ ಬೊಕ್ಕ ಒಟ್ಟು ಆ ಕಾನ್ಸೆಪ್ಟ್ ಬೊಕ್ಕ ಇಂಚ ವರ್ಲ್ಡ್ ಕ್ಲಾಸ್ ಲೆವೆಲ್ಗೆ ಬತ್ತಂಡು ಪನ್ಪನೇರು ಮಾತ ನಮ್ಮೊಟ್ಟಿಗೆ ಡಾಕ್ಟರ್ ಪಂಡೊಂಡೇರು ಬೊಕ್ಕ ಇಂಕಲ್ಲ ಈ ಪಾತ್ರ ಕತೆ ಎಕಡ್ದ ಏನು ಮರಗಿಲ್ಡ ಪಾತಿರ್ನಾಗ ವಿಜೇತ ಪೂಜಾರಿ ಬೊಕ್ಕ ಸಿದ್ಧಾರ್ಥ ಶೆಟ್ಟರ್ ಆಯ್ತಾ ಹೀರೋ ಬೊಕ್ಕ ಹೀರೋಯಿನ್ ಅಕ್ಕಲ್ಲ ಪೂರ ಆಯ್ತು ಒಂಜಿ ಕಥೆನ ನಮ್ಮ ದುಂಬು ತೀರ್ ಇತ್ತೆ ಅಂದ್ ನಿಖಿಲ್ ಮಾತ ಬಾರಿ ಜನ ಕುತೂಹಲ ಡೊಪ್ಪುನ ಮ್ಯೂಸಿಷಿಯನ್ ಮ್ಯೂಸಿಕ್ ಅವ್ರನ್ನ ಪಾಟ್ಸನ್ ಅರು ಇತ್ತೆ ಅಂದೆ ತಂಜಿ ಎರಡು ಪಾತ್ರ ಪರೋಡಿರು ಈತ್ ನೊಂಜಿ ಪೊರ್ಲಾಯರೆ ನೀನು ಎಂಚ ಪೊರ್ಲು ಮಂತಾರು ಎಂದು ಫಸ್ಟ್ ಆಫ್ ಆಲ್ ಪನೋಡ್ ಇಟ್ ಆಲ್ ಕಮ್ಸ್ ಫ್ರಮ್ ಅ ಟೀಮ್ ಅಂಡ್ ಎಂಕ್ ಮ್ಯೂಸಿಕ್ ಮಲ್ಪೇರ ಅಂಚಿನ ಮ್ಯೂಸಿಕ್ ಮಲ್ಪೇರ ಬೋರ್ಡ್ ಅಂಚಿನ ಸಪೋರ್ಟ್ ಫ್ರಮ್ ಡೈರೆಕ್ಟರ್ಸ್ ತಿಕ್ಕೋಡ್ ಆ್ಯಕ್ಚುಲಿ ಬಿಕಾಸ್ ಅಂತ ಫ್ರೀಡಮ್ಲ ಬೋರ್ಡ್ ಆಪುಂಡು ಮ್ಯೂಸಿಕ್ ಮಲ್ಪೇರ ಆ್ಯಂಡ್ ಇಟ್ ಈಸ್ ಬಿನ್ ಗಿವನ್ ಫ್ರಮ್ ಡಾಕ್ಟರ್ ನಿತಿನ್ ಸೊ ಇನಿಷಿಯಲಿ ದಿಸ್ ಪ್ರಾಜೆಕ್ಟ್ ನಮ್ಮ ಆಲ್ಮೋಸ್ಟ್ 1 year ಇಟ್ಸ್ 1 year ಬಿಕಾಸ್ ಫಸ್ಟ್ ಇನಿಷಿಯಲಿ ಏನ ಸ್ಟುಡಿಯೋ ಮೀಟಿಂಗ್ ಮಲ್ತಿತ್ತಾನ ಸೊ ಅಪ್ಪಗನೇ ನಿತಿನ್ ಸರ್ ಬತ್ತರು ಫುಲ್ ಗ್ಲೋಬಲ್ ಟೈಪ್ ದ ಮ್ಯೂಸಿಕ್ ಬೋರ್ಡ್ ಅಂದು ಬಂದು ಬತ್ತೆ ಸೊ ಯಾನ್ ಯೂಶುವಲಿ ಎನ್ನೆ ಓಕೆ ದಿಸ್ ಇಸ್ ಸಮಥಿಂಗ್ ಗುಡ್ ಫಾರ್ ಮಿ ಟು ಡೂ ಒಂದು ಚಾಲೆಂಜಿಂಗ್ ಕಾಮಿಡಿ ಇನಿಷಿಯಲಿ ಪಂಡ ಬರ್ನಾಗ ಪೂರ ಡೈರೆಕ್ಟರ್ ಅಂಚನೆ ಬಂದ್ಪೀರಿ ಎಡ್ಡೆ ಯೂನಿಕೋಡ್ ಫಸ್ಟ್ ಕಾನ್ಸೆಪ್ಟ್ ಉಪ್ಪುನವು ಯೂನಿಕ್ ಉಪ್ಪಾಡ ಸೊ ಓಕೆ ಬೊಕ್ಕ ಒಂತೆ ನಮ್ಮ ಸ್ಕ್ರಿಪ್ಟ್ ಓದ್ಯ ಇಂಚ ಬೊಕ್ಕ ಗೊತ್ತಾಣಿಂದು ಡ್ಯಾನ್ಸ್ ಒಂಜಿ ಡ್ಯಾನ್ಸ್ ಟೈಪ್ ದ ಸಾಂಗ್ ಬೋರ್ಡ್ ಸೊ ಡ್ಯಾನ್ಸ್ ಟೈಪ್ ದ ಸಾಂಗ್ ಬಂದಾಗ ಮಸ್ತ್ ಟೈಪ್ ದ ಜಾನ್ರ್ ಉಂಡು ಮ್ಯೂಸಿಕ್ ಪನ್ಪುನ ಈಗ ಟೆಕ್ನೋಗ್ ನಲ್ಪೊಲಿ ನಮ್ಮ ಲೋಕಲ್ ಪಿಲಿತ ಬೀಟಿಕ್ಲ ನಲ್ಪೊಲಿ ಸೊ ಇತ್ತೆ ಡ್ಯಾನ್ಸ್ ಮಸ್ತ್ ಫಾರ್ಮ್ ಉಂಡು ಓ ಟೈಪ್ಲ ಮ್ಯೂಸಿಕ್ ಇಲ್ಲ ಡ್ಯಾನ್ಸ್ ಮಲ್ಪಿನ ಅಂಚಿನ ಆಪ್ಷನ್ ಸೊ ಇಂಚಿನ ಒಂಜಿ ಮ್ಯೂಸಿಕ್ ಮಲ್ಪೇರ್ ನಮ್ಮ ಒಂಜಿ ಆಲ್ಮೋಸ್ಟ್ ತಿಂಗಳು ದಾದವ್ ಒಂಜಿ ಇನಿಷಿಯಲ್ ನಮ್ಮ ಒಂದು ಜಾನರ್ ಮನ್ಪ ಮ್ಯೂಸಿಕ್ ದಾದವ್ ಇತ್ತೆ ನಮ್ಮ ಇಂದೊಂಜಿ ರೆಗಟಾನ್ ಜಾನರ್ ಉಂಡು ಈ ಪದ್ಯ ಸೊ ಅವು ಡಿಸ್ಕಸ್ ಮಲ್ಪೇರೆ ನಮ್ಮ ಮಸ್ತ್ ಟೈಮ್ ಸೊ ವಾಟ್ ವಿಲ್ ವಿ ಗೋ ಪಂಡ ಗ್ಲೋಬಲಿ ಇಂದು ಈ ಟೈಪ್ ಎಕ್ಸೆಪ್ಟ್ ಆವಡತಿ ಪ್ಲಸ್ ಮಾತಾ ಊರ್ದಕ್ಕಲ್ಲ ಪರ ಊರ್ದಕ್ಕಲ್ಲ ಪಿದೆ ಊರ್ದಕ್ಕಲ್ಲ ಏನೊಂಜಿ ಅಕ್ಕಲೆ ಕನೆಕ್ಟ್ ಆವಡ ಎಕ್ಸಾಕ್ಟ್ಲಿ ಸೊ ಅಂಚನೆ ವಿ ಡಿಂಟ್ ವಾಂಟ್ ಟು ಕಾಂಪ್ರಮೈಸ್ ಆನ್ ದ ಲೋಕಲ್ ಕಲ್ಚರ್ಲ ಇಂಗ್ಲೆ ಬುಡ್ರೆ ಬಿಡ್ತಿ ಆಯ್ತು ನಮ್ಮ ಕೊರ್ತಾವೇನ್ ಅಂತ ಅಡ್ವಾನ್ಸ್ ಅದು ಕೊರ್ತಾ ಸೊ ದ್ಯಾಟ್ ಲೋಕಲ್ ಪಂಡ ನಮ್ಮ ಕುಡ್ಲಾದ ಡಾನ್ಸ್ ಪಂಡ ತಾಸೆ ಪಂಡ ಪಿಲಿತ್ತ ಸೊ ಪಿಲಿತ್ತ ಒಂಜಿ ಸೌಂಡ್ ಅಂದ್ ಸೊ ಆ ಪಿಲಿತ್ತ ತಾಸೆದ ಒಂಜಿ ಶಬ್ದ ಒಂಜಿ ವರ್ಲ್ಡ್ ಕ್ಲಾಸ್ ಅವಾರ್ಡ್ ಅಂದ್ ವರ್ಲ್ಡ್ ವೈಡ್ ಒಂಜಿ ರೀಚ್ ಅವಾರ್ಡ್ ಅಂದ ಒಂಜಿ ಥೀಮ್ ಇತ್ತಿರು ಸೊ ಆ್ಯಂಡ್ ವಿ ಹ್ಯಾವ್ ಟ್ರೈ ಟು ಗಿವ್ ದ ಬೆಸ್ಟ್ ಇನ್ ದಟ್ ಸೊ ಎಂಡ್ ಆಫ್ ರಿಸಲ್ಟ್ ಇತ್ತ ಬೈದಿಂಡು ರಿಸಲ್ಟ್ ಇತ್ತ ಬೈದನು ಖಂಡಿತ ಇಡೀ ಮಾತ ನಮ್ಮ ಊರುಡು ಪಿದೈ ಊರುಡು ಪಿದೈ ದೇಶಡು ಮಾತ ಕಡಲಾಯರೆ ಕಡಲದ ಹಂಚಿದ ಊರುಡ್ಲ ನಿನ್ನ ಬಾರಿ ಮೋಕೆಡು ನೀನು ಸ್ವೀಕಾರ ಮಾಡ್ತೀನಿ ಅಂದೆ ಎಂಕಲ್ ರಿಲೀಸ್ ಆಪ್ನ ದುಂಬು ಏನ್ ವಿಡಿಯೋ ತೂದಿತ್ತೆ ಬಿಕಾಸ್ ಇಂಕ ಒಂಜಿ ಖುಷಿದಾದ ಬಂಡ ಎಂಕಲ್ ಡೈರೆಕ್ಟ್ ಇವನ್ ದ ವಿಜುವಲ್ ಟೀಮ್ ಆ್ಯಂಡ್ ದ ಮ್ಯೂಸಿಕ್ ಟೀಮ್ ಆಡಿಯೋ ಟೀಮ್ ಪಂಡ ಎಡ್ಡೆ ನಮ್ಮ ಇನ್ವಾಲ್ವ್ ಒಂದಿತ್ತ ಪಂಡ ಇನಿಷಿಯಲ್ ಶೂಟ್ ಆನಾಗ ಡಾಕ್ಟರ್ ನಿತಿನ್ ಹಿಂಗೆ ಬನ್ನೊಂದಿತ್ತೇರಿ ಇಂಚ ಬೈತಿಂಡು ಓಕೆನಾ ಯಾನ್ಲ ಬಂದು ಇಂತ ಚೇಂಜ್ ಸೊ ದೆ ವಾಸ್ ಅ ವೆರಿ ಹೆಲ್ದಿ ಡಿಸ್ಕಷನ್ ಸೊ ಅಂಚ ಒಂದು ಎಂಕ್ಲೆಗ್ ಮಸ್ತ್ ಡೆವಲಪ್ ಮಲ್ತದ ಈ ಸಾಂಗ್ ಮಲ್ಪೆರಾಂಡ್ ಒಂಜಾವು ಸೊ ಬೊಕ್ಕ ಕೂಡ ಒಂಜಿ ಪಂಡ ರಿಲೀಸ್ ಆನಾಗ ಏನ್ ತೂದಿತ್ತೆ ಮತ್ತೆ ಯೂಟ್ಯೂಬ್ ಯಾನಿ ಓಪನ್ ಮಲ್ತಿತ್ತು ಯಾನ್ ಕೋಡ್ ಓಪನ್ ಮಲ್ತಿ ಕೋಡ್ ಓಪನ್ ಮಲ್ಪ ಇಂಕೆ ಶಾಕು 1,32,000 ಕೋಡಿಗೆ ಅವು ದಾದ ಎಂಚ ಉಪ್ಪುಂಡ್ ರೆಸ್ಪಾನ್ಸ್ ತುಳು ಸಾಂಗ್ ಅತೆ ಏರ್ಲ ಡಿಸ್ಕೋ ತುಳು ಅವು ಇಕೋ ನೋ ಒನ್ ಯಾನ್ಲ ಇನಿಷಿಯಲಿ ಬಿಕಾಸ್ ಮೈ ಡ್ಯಾಡ್ ಇಸ್ ಆಲ್ಸೋ ಮ್ಯೂಸಿಷಿಯನ್ ಸೊ ಆರ್ ಯಾನ್ ಇಲ್ಲ ಸ್ಟುಡಿಯೋ ಬೇಲೆ ಮಾರಿ ಬರೊಂದು ಉಪ್ಪೇರು ಸೊ 6 ವರ ಬಾಕಿ ಓಪನ್ ಮಲ್ತು ತುಲೈ ಬತ್ತೇರು ವಾ ನಮ್ಮನೆದ ಪದ್ಯ ದಾದ ಒಂದುಂಡು ಯಾ ಬಣ್ಣ ಮಸ್ತ್ ದುಂಬು ಕೊಂಕಣಿ ತುಳು ಮೂವೀಸ್ ಅಂಚ ಮಸ್ತ್ ಸ್ಕೋರ್ ಅವು ಪುರ ಮಲ್ತೊಂದುಪ್ಪೆ ಸೊ ಇಟ್ ಇಸ್ ಕಾಮನ್ ಇಂದೊಂದು ವಿಚಿತ್ರಕ್ಕೇನು ಪಿಲಿ ಬರ್ಪುಂಡು ಅವರ ಎಲೆಕ್ಟ್ರೋ ಬರ್ಪುಂಡು ದಾದ ಮಲ್ತೊಂದುಲ್ಲ ಅಪ್ಪಗ್ ಮನೆ ಇಂಚೆಂಚ ಕಾನ್ಸೆಪ್ಟ್ ಅಂತ ಸೊ ಎಂಕ್ಲ ಖುಷಿ ಆಡೋ ಅರೆ ಕೊಂಚ ಹೊಸತ್ತಿಗೆ ಇನ್ನು ಬಂಡ ದಾದ ಒಂಜಿ ಟೇಸ್ಟ್ ಉಂಡು ನೆಟ್ ಸೊ ದಟ್ ಇಸ್ ಯೂಟ್ಯೂಬ್ ಇಯರ್ ಓಪನ್ ಮಾಡ್ತ ಸೋನಾಗ 1 lakh ದಾಟದಿತ್ತು 1,32,000 ಇತ್ತು ಏನು ಕೋಡ್ ಓಪನ್ ಮಾಡ್ತಿ ಎಸ್ ಪದ ಪಂಡ ನಾರ್ದೇರು ಇದು
ಎಂಚ ಇರ್ತದೆ ಇರ್ನ ಈ ಒಂದೇಟ ಒಂಜಿ ಟೋಟಲ್ ಇರ್ನ ಪಾರ್ಟಿಸಿಪೇಷನ್ ಇತ್ತೆ ನೈಸ್ ಪದ ನಮ್ಮ ತುಯ್ಯ ಬಾರಿ ಪೊರ್ಲು ಉಂಡು ಬಾರಿ ಶೋಕ್ ಉಂಡು ಇರ್ದಾದ ಪನ್ಪರ್ ಈ ಪೊರ್ತೋಡು ಯಾನ್ ದಾದ ಪನ್ಪೆ ಪಂಡ ಒಂದು ಫಸ್ಟ್ ಸಾಂಗ್ ಎನ್ನ ಸೊ ಒಂದೆಕ್ಕು ಮಸ್ತ್ ಶ್ರಮ ಲೈಕ್ ಪೂರ ಟೀಮೇ ಪಾಡ್ದುಂಡು ಓಕೆ ಸೊ ಎನ್ನ ಫಸ್ಟ್ ಸಾಂಗ್ ಅಂಚೊಪ್ಪುಡು ದಾಲ್ ಎತ್ತಿಜಿ ಇಂಕಂಚದಲ್ಲ ಐಡಿಯಾ ದಾಲ್ ಎತ್ತಿಜಿ ಬಟ್ ಬ್ಲಾಂಕ್ ಅದು ಬತ್ತಿತ್ತಾರೆ ಡೈರೆಕ್ಟರ್ ಇತ್ತಾರೆ ಕೋರೆಕಲ್ಲ ಇಂಚನೇ ಬರೋಡು ಆರಿಲ್ಲ ಯಾರೇನ ಎಲ್ಡರ್ ಬ್ರದರ್ ಸೊ ಆರಿಲ್ಲಡೆ ಇತ್ತಾರೆ ಓಕೆ ವೆಗಿಬಲ ಏನಾಗಲ್ಲ ಖರಾಬ್ ಮತ್ತೊಂದು ಆಪ್ಷನ್ ಇಜ್ಜಿ ಸೊ ಆರ್ ಪಂಡೇರ್ ಇಂಚ ಸಾಂಗ್ ಉಂಡು ಟ್ರೈ ಮಲ್ತುಲ್ಲ ಅಂಡ ಓಕೆ ಜನ ಬೇತಾರ ಪಾಡೆ ಸೊ ಏನ್ ಟ್ರೈ ಮಲ್ತೆ ಒಂಜಿ ದಿನ ಪ್ರಾಕ್ಟೀಸ್ ಮಲ್ತೆ ಬೊಕ್ಕ ಲಿರಿಕ್ಸ್ ಬತ್ತಂಡ್ ಫುಲ್ ಪ್ರಾಕ್ಟೀಸ್ ಮಲ್ತೆ ಫಸ್ಟ್ ಆನಾಗ ಇಜ್ಜಿ ನಾಟ್ ಅಪ್ ಟು ದ ಮಾರ್ಕ್ ಪಂಡೇರ್ ಬೊಕ್ಕ ಮಸ್ತ್ ಮೇ ಬಿ ಅರೌಂಡ್ 15 days ಪ್ರಾಕ್ಟೀಸ್ ಮಲ್ತೆ ಕಂಟಿನ್ಯೂಸ್ ಆದ ಬೊಕ್ಕ ಪ್ಯಾಟ್ಸನ್ ಸ್ಟುಡಿಯೋ ಪೋನಾಗ ಮೇ ಬಿ ಸೆಕೆಂಡ್ ಅಟೆಂಪ್ಟ್ ಡೇ ಆನ್ ಕರೆಕ್ಟ್ ಸೆಕೆಂಡ್ ಅಟೆಂಪ್ಟ್ ಡೇ ಆನ್ ಬಂದಿತ್ತಾರೆ ಸಾಂಗ್ ದ ಫೀಲ್ ಇಂಚ ಉಂಡು ಆತ್ನ ಪ್ರಿಪೇರ್ಡ್ ಆದೆ ಬಲೆ ಈ ಜನ ಸ್ಟುಡಿಯೋ ಮಸ್ತ್ ಎಕ್ಸಾಷನ್ ಆಪುಂಡು ಜಾಸ್ತಿ ಟೇಕ್ ದೆಪ್ಪುವ ಸೊ ಲಾಸ್ಟ್ ಇಟ್ಸ್ ಕಾಮನ್ ವಾಯ್ಸ್ ಕ್ರ್ಯಾಕ್ ಆಪುನ ಚಾನ್ಸಸ್ ಬರೋಣ ಸೊ ಒಂತೆ ಎಟ್ ಎ ಟೈಮ್ ಫಸ್ಟ್ ಟೈಮ್ ಅಂದ್ ಒಂಜಿ ಸಿಂಗರ್ ಏಪಲ ರಡ್ಡೆ ಟೇಕ್ ಇಟ್ ಫಿನಿಶ್ ಮಲ್ತೇನೆ ಮತ್ತಿದೆ ಫಸ್ಟ್ ಸಾಂಗ್ ಆಯ್ನಕ್ಕೆ ಆತ್ ಪ್ರಾಕ್ಟೀಸ್ ಮಲ್ತದೆ ಅನ್ನ ದಾಲ ಮಿಸ್ಟೇಕ್ ಆಯ್ರ ಬಲ್ಲಿ ಆ ಒಂಜೊಂಜಿ ವರ್ಡ್ಸ್ ಗೆ ಫೀಲ್ ಕೊರೋಡು ಬೊಕ ಲಿರಿಕ್ಸ್ ಲಾರ್ ಪಂಡಿಲ್ನಕ ಮಿಲೇನಿಯಲ್ ಲಿರಿಕ್ಸ್ ಉಂಡು ಲೈಕ್ ಯು ನೋ ಯು ಕ್ಯಾನ್ ಈಸಿಲಿ ಏರೆಗ್ಲ ಈಸಿಲಿ ಕನೆಕ್ಟ್ ಆವಲಿ ಲೈಕ್ ಯು ನೋ ಲ್ಯಾಂಬರ್ಗಿನಿ ಕಾರ್ ವರ್ಡ್ ಬರ್ಪುಂಡು ಅಂಡ್ ಟಿಕ್ ಕ್ವೀನ್ ಬಿ ಬರ್ಪುಂಡು ಸೊ ಆಲ್ ದ ಕಾಮನ್ ವರ್ಡ್ಸ್ ಉಂಡು ಈಸಿಲಿ ಗ್ರಾಸ್ಪ್ ಆಪುಂಡು ಅಂಡ್ ಎನಿ ಒನ್ ಅಂಡ್ ಎವ್ರಿ ಒನ್ ಕ್ಯಾನ್ ಎಂಜಾಯ್ ದಿಸ್ ಸಾಂಗ್ ಸೊ ನಮ್ಮ ಇಂಟೆನ್ಷನ್ ದಾದೈತನ್ ಪಂಡ ಇನಿಷಿಯಲಿ ಪೂರಕಲ್ ಪಂಡಿಲ್ನಕ ಒನ್ ತುಳು ಸಾಂಗ್ ವಿಚ್ ಕ್ಯಾನ್ ಬಿ ಹರ್ಡ್ ಬೈ ಎನಿ ಒನ್ ಅಂಡ್ ಎವ್ರಿ ಒನ್ ಗ್ಲೋಬಲಿ ಸೊ ತುಳು ಗೊತ್ತು ಪುನಕಲು ತುಳು ಎರೆಗ್ ಗೊತ್ತಿಜಿ ತುಳು ಅಕಲ್ ಕೂಡ ಒಂದು ಸಾಂಗ್ ಕೇಂದ್ ಡ್ಯಾನ್ಸ್ ಮಾಡ್ಬೋದು ಮೇ ಬಿ ತುಳು ತಕಲ್ ಮಸ್ತ್ ಜನ ಉಳ್ಳೇರು ಫಾರಿನ್ ಪೂರ ಆಸ್ಟ್ರೇಲಿಯಾ ಉಳ್ಳೇರು ಕೆನಡಾ ಉಳ್ಳೇರು US ಉಳ್ಳೇರು ಅಂಡ್ ತುಳು ತಕಲ್ ಸಾಂಗ್ ಕೇನುವೇರು ಅಂಡ್ ತುಳು ತಕಲ್ನ ಫ್ರೆಂಡ್ಸ್ ಉಪ್ಪೇರು ಕೆನಡಿಯನ್ ಆಸ್ಟ್ರೇಲಿಯನ್ ಅಮೆರಿಕನ್ ಅಕಲ್ನ ಕೇಂದ್ ಸಾಂಗ್ ಯುನೋ ಫೀಲ್ ಮಾಡ್ತಾರೆ ಡ್ಯಾನ್ಸ್ ಶೇರ್ ಮನ್ಪುನಾಗ ಖುಷಿ ಬೊಕ್ಕ ಇನಿಷಿಯಲಿ ನಮ್ಮಲ್ಲ ಸರ್ ಒಂದು ಲಿರಿಕ್ಸ್ ರೈಟರ್ ಐ ಹ್ಯಾವ್ ಟು ಥ್ಯಾಂಕ್ ಮಿಸ್ಟರ್ ಮೋಹನ್ ಬಿಕಾಸ್ ಒಂಜಿ ನಮ್ಮ ಯಾನಿತ್ತೆ ಐತ ಟ್ಯೂನ್ ಕಂಪೋಸ್ ಮಲ್ಪನಾಗಲ್ಲ ಬಿಕಾಸ್ ಲಿರಿಕ್ಸ್ ಒಂಜಿ ಎಡ್ಡೆ ಇತ್ತನ ಇಂಕ್ಲೆಗ್ಲ ಟ್ಯೂನ್ ಮಲ್ಪನ ಎಡ್ಡೆ ಮೂಡ್ ಬರ್ಪುನ್ ಯಾನೊಂಜಿ ಸಾಂಗ್ ದ ಟ್ಯೂನ್ ಒಂಜಿ 15 ಟ್ಯೂನ್ ಮಲ್ತಿದೆ ಮುಟ್ಲೆಗ್ ಬಂತಿದ್ದು ಇತ್ತ ಒಂದೊಂದು ಮತ್ತಲ್ಲ ಇಂಕ್ ಸಮಾಧಾನ ಆಯ್ನ ಒಂಜಿ ಲಾಸ್ಟ್ ಟ್ಯೂನ್ ಹಿಂದೆ ಸೊ ಮುಕ್ಲೆ ಕೊರಿಯೆ ಕೊಡಲ್ಲ ಎನ್ನಿ ಮುಕ್ಲೆಗ್ ಲೈಕ್ ಅವ ರಪ್ಪ ಕಾಲ್ ಬೈದಿನಿ ಅಡ್ಡೆ ಉಂಡು ಸೊ ಹ್ಯಾಪಿ ಟು ಗ್ರೇಟ್ ಮೂಮೆಂಟ್ ಗ್ರೇಟ್ ಮೂಮೆಂಟ್ ಐಟ್ಲ ಒಂಜಿ ರ್ಯಾಪ್ ಲ ಪೋರ್ಷನ್ ಉಂಟು ಅವು ಯಾನೆ ಸಿಂಗ್ ಮಲ್ತ ಅವು ಯಾನ್ ಆಕ್ಚುಲಿ ನೋ ಅವು ರ್ಯಾಪ್ ಯಾನ್ ಪಂಡ ರಫ್ ಟ್ರ್ಯಾಕ್ ಏರ್ ಸಿಂಗರ್ ಒಂಜಿ ರ್ಯಾಪರ್ ಕೊರ್ಕಂದ್ ಪ್ಲಾನ್ ಇತ್ತು ಸೊ ಅಕ್ಲಿಗೋಸ್ಕರ ಏನ್ ರಫ್ ಟ್ರ್ಯಾಕ್ ಕ್ಯೂ ಟ್ರ್ಯಾಕ್ ಸಿಂಗ್ ಮಲ್ತೀನಿ ಲಾಸ್ಟ್ ಪೂರ ಟ್ರೈ ಮಲ್ತೇರು ಮುಕಲ್ ಪನಿ ರವೇನೆ ರಿಟರ್ನ್ ಮಲ್ಪಲೆ ರ್ಯಾಪ್ ದಕ್ಲೆಗ್ ಫಸ್ಟ್ ತುಳು ಕಲ್ಪವಡು ಅಕ್ಲೆಗ್ ಆ ಫೀಲ್ ಕಲ್ಪವಡು ಒಕ್ಕ ವರ್ಡ್ಸ್ ಕಲ್ಪವಡು ಅವು ಮೇರ್ ಆಲ್ರೆಡಿ ಇತ್ತೇರು ಸೊ ಅಂಡ್ ಲಿರಿಕ್ಸ್ ಸತ್ಯ ಮಸ್ತ್ ಅಪ್ಡೇಟೆಡ್ ಉಂಡು ಅಪ್ಡೇಟೆಡ್ ಲಿರಿಕ್ಸ್ ಇತ್ತು ಅಪ್ಡೇಟೆಡ್ ಮ್ಯೂಸಿಕ್ ಮಲ್ಪೆ ಈಸಿ ಆಪುಂಡು ಸೊ ದೇರ್ ಇಸ್ ಆಲ್ವೇಸ್ ದಟ್ ಬಾಂಡಿಂಗ್ ಬಿಟ್ವೀನ್ ದ ಲಿರಿಸಿಸ್ಟ್ ಅಂಡ್ ಮ್ಯೂಸಿಕ್ ಇನ್ನ ನಿರೀಕ್ಷಿತ ಆ ಒಂಜಿ ಲೆವೆಲ್ ದನೆ ಒಂಜಿ ಡೈರೆಕ್ಟರ್ ಎಲ್ಲ ತಿಕ್ಕ್ಯಾರ ಡೆಫಿನೆಟ್ಲಿ ಐ ಹ್ಯಾವ್ ಟು ಥ್ಯಾಂಕ್ ದ ಹೋಲ್ ಟೀಮ್ ಬಿಕಾಸ್ ಖಾಲಿ ಮ್ಯೂಸಿಕ್ ಮಲ್ತದೆ ಒಂಜಿ ವಿಡಿಯೋ ಕ್ಲಿಕ್ ಆಯ್ರ ಆಪುಜಿ ಆತೆ ವಿಡಿಯೋ ಎಫರ್ಟ್ ಉಂಟು ಅಂಡ್ ಸ್ಪೆಷಲಿ ಗ್ರೇಟ್ಫುಲ್ ಟು ಮಿಸ್ಟರ್ ನಿತಿನ್ ಬಿಕಾಸ್ ಎಂಕ್ಲ ಎಕ್ಸ್ಪೆರಿಮೆಂಟ್ ಮಲ್ಪೇರ್ ಮಸ್ತಾರು ಆಪ್ಷನ್ ಕೊರಿ ದಟ್ ಈಸ್ ಫೋಟೋಗ್ರಾಫಿ ಇಲ್ಲ ಅಮೇಜಿಂಗ್ ಸೊ ಫೋಟೋಗ್ರಫಿ ಎಂಕ್ಲೆಗ್ ಬಂಡ ಜಿಷ್ಣು ಎಸ್ ಮೆನನ್ ಪಂಡದುಲ್ಲೇರ್ ಅರಿತ ದುಬೈ ಉಲ್ಲೇರ್ ಈಸ್ ಎಸ್ ಪ್ರೊಫೆಸರ್ ದೇರ್ ಇನ್ ಮಾಸ್ ಕಮ್ಯುನಿಕೇಶನ್ ಮಾಸ್ ಮೀಡಿಯಾ ಸೊ ಆರ್ ಬೊಕ್ಕೆ ಯಾನ್ ಒಟ್ಟಿಗೆ ಸೇರ್ದೆ ಎಂಕಲ್ ಒಂಜಿ ಸ್ಟೋರಿ ಬೋರ್ಡ್ ಮಲ್ತ ಇಂಚ ಒಂಜಿ ಲುಕ್ ಬರೋಡು ಐಟ್ ಫಸ್ಟ್ ಮೈಕಲ್ ಜಾಕ್ಸನ್ ಅವಾರ್ಡ್ ಹೀರೋಯಿನ್ ಇಂಚ ತೋಜ ಅವಾರ್ಡ್ ಬೊಕ್ಕ ತಾಸ್ ಪಿಲಿ ಬನ್ನಾಗ ಒಂಜಿ ಐತ ಒಂಜಿ ಗೂಸ್ ಬಂಪ್ಸ್ ಮೂಮೆಂಟ್ ಅಂತ ಪನ್ಪ ಎಂಕಲ್ ಅವೇನ್ ಎಂಚ ತರ್ಪವನು ಪಿಲಿ ಉಪ್ಪೇರು ಐತೊಟ್ಟಿ ಹೀರೋಲ ಬರೋಡ ಹೀರೋ ಬನ್ನಾಗ ಐತ ಫೀಲ್ ಎಂಚ ಉಪ್ಪಾಡು ಒಂದು ಒಂಜಿ ಪ್ಲಾನ್ ಮಲ್ತಿತ್ತ ಓವರ್ ಆಲ್ ಬೋರ್ಡ್ ಬೊಕ್ಕ ವಾಯ್ ಬೊಕ್ಕ ಎಂಕ್ಲೆಗ್ ಎಡ್ಡೆ DOP ಆಯ್ನ ಮೇರೆ ಲತೀಶ್ ಅಂದುಲ್ಲೇರು ಲತೀಶ್ ಫೋಟೋಗ್ರಫಿ ದಾರುಲ್ಲೇರು ಬೊಕ್ಕ ಸುರೇಂದ್ರ ಪಣಿಯೂರು ಪಂಡದುಲ್ಲೇರು
ಬೊಕ್ಕ ಎಂಕಲ್ನ ಎಡಿಟರ್ ಆರ್ ಸುಮಂತ್ ಪಂಡ ಆರ್ ಒಂತೆ ವಿಡಿಯೋಗ್ರಾಫಿ ಎಲ್ಲ ಮಲ್ತಿದ್ದಾರೆ ಪ್ಲಸ್ ಇತ್ತೊಟ್ಟಿಗೆ ಜಿಷ್ಣು ವಾಸ್ ದ ಓವರ್ ಆಲ್ ಫುಲ್ ಟೀಮ್ ಒಂಜಿ ವ್ಯೂ ಆರ್ನ ಒಂಜಿ ವ್ಯೂ ಇತ್ತು ಇಂಚ ಲುಕ್ ವೈಸ್ ಇಂಚ ಬರೋಡ್ ಯಾನ್ ಪಂಡ ಮಸ್ತ್ ಬಾನ್ ಒಂದಿತ್ತೆ ಇಂಚಲ ಮಲ್ಪೊಲಿ ಅಂಚಲ ಮಲ್ಪೊಲಿ ಆರ್ ಒಂಜಿ ಐಕ್ ಒಂಜಿ ಇಂಚ ದಿಶಾ ದಿಕ್ಕು ಬಂದಿರತ್ತೆ ಅವ ಒಂಜಿ ಕೊರಿಯರ್ ಅವು ಆಯ್ನಕ್ಕ ಒಂಜಿ ಎಡ್ಡೆ ಬೈದನು ಈ ಪಾತ್ರದ ನಡುಟ ನಮ್ಮ ಒಂಜಿ ಟೋಟಲ್ ಮೇಕಿಂಗ್ ಎಂಚ ಇತ್ತನ್ನು ಪನ್ಪುನ ಒಂಜಿ ಜಸ್ಟ್ ಅವರ ತೋಂದು ಬರ್ಕ ಇಡೋದು ನಮ್ಮ ಎಸ್ ಬಂದಲ್ಲ ಇತ್ತೊಂಜಿ ಮೇಕಿಂಗ್ ಎಂಚ ಇತ್ತದು ಪದಲೆ ತುಯರತ್ತ ಎತ್ ಪರಿಶ್ರಮ ಇತ್ತು ಬಕ್ಕೊಂಜಿ ನಿಜವಾದಲ್ಲ ನಮ್ಮ ಐತೇನು ವರ್ಲ್ಡ್ ಕ್ಲಾಸ್ ಲೆವೆಲ್ಡ್ ಈ ಒಂಜಿ ಆಲ್ಬಮ್ ಬೈದನಂದು ಪಂಡ ನೆತ್ತ ಮೇಕಿಂಗ್ ತೂನಗನೆ ಗೊತ್ತಾಕೊಂಡು ಎತ್ತೊಂಜಿ ಗ್ರ್ಯಾಂಡ್ ಇತ್ತನಂದು ಒಂಜಿ ಸಿನಿಮಾದ ಮಲ್ಲ ಬಜೆಟ್ದ ಸಿನಿಮಾದನೇ ಒಂಜಿ ಲುಕ್ ಇತ್ತದು ಇತ್ತೆ ಯಾನಿ ಪತ್ರಿಕತೆಯನ್ನು ತುಂಬ ಕೊನೋನಾಗ ನಿಶಾನ್ರೆ ಪದ ಪಂಡ ಇರು ಈ ಪುರ್ತುಡು ಇತ್ತೆ ಎಂಕಲ್ನ ವೀಕ್ಷಕರಿಗೆ ಬೋಡಾದ ಪಿರೋರ ಒಂಜಿ ಪದನ್ ಒಂತೆ ಪಂಡರದಂಡ ಒಂಜಿ ಭಾರಿ ಪೊರ್ಲಾವು
Sure, sir. So, first para panbe, red para leddu actually, but first para is also very good in terms of lyrics. So, full song YouTube channel NNN Creations itule like malpile, subscribe malpile, because song ing panoli, but visually mast edde undu. So, with song tunaga mast edde apundu. So, first para inchabobu. ಲೈಫ್ ಒಂಜಿ ಉಪ್ಪುನಿ ಪಿರದಾಯೆ ನಮ ಜೆಪ್ಪುನಿ ಲಕ್ಕದು ಸ್ಟೆಪ್ ಪಾಡ್ರೆ ಟೈಮ್ ಅಂತೆ ತಿಕ್ಕುನಿ ಕಟ್ಟದಿ ಬೋಡ ಕಾಸ್ ಪುಡಿ ಪುಡಿ ಮಲ್ಪು ಈ ಬಾಸ್ ತಿಕ್ಕನಾಗ ಚಾನ್ಸ್ ನೋ ಲೆಟ್ಸ್ ಡೂ ದಿಸ್ ಡ್ಯಾನ್ಸ್ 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 ಸಬ್ ಮಿಲ್ಕೆ ಡ್ಯಾನ್ಸ್ ಮಲ್ಪುಗಾ ಡ್ಯಾನ್ಸ್ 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 ಲೆಟ್ಸ್ ಡ್ಯಾನ್ಸ್ ಲೆಟ್ಸ್ ಡ್ಯಾನ್ಸ್ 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 ಸಬ್ ಮಿಲ್ಕೆ ಡ್ಯಾನ್ಸ್ ಮಲ್ಪುಗಾ ಡ್ಯಾನ್ಸ್ ಡ್ಯಾನ್ಸ್ dance, dance, let's dance, let's dance. Super, beautiful, beautiful. ಖಂಡಿತ ಇತ್ತ ಕೊರೋನಾ ಮಾತ ಮುಗಿದು ಪೂರ ಜನ ಗ್ಯಾದರಿಂಗ್ ಆವೊಂದುಂಟು, ಈವೆಂಟ್ಸ್ ಆವೊಂದುಂಟು, ಫಂಕ್ಷನ್ಸ್ ಆವೊಂದುಂಟು, ಮದುವೆಲ್ ಮಾತ ಮಲ್ಲ ಮಟ್ಟ ಡೈರೆಸರ್ ಒಟ್ಟು ಖಂಡಿತ ಈ ಪದನ ಮಾತೆರ್ಲ ಪತನ್ ವೇರು ಮಾತೆರ್ಲ ಪತನ್ ವೇರು ನನ್ನ ಒಂಜಾತ್ ಸಮಯ ಅಂದು ಒಂಜಿ ಬಾರಿ ಮಲ್ಲ ಡ್ಯಾನ್ಸ್ ಪದ ಟ್ರೆಂಡ್ ಆದಪ್ಪು ದಯಮಂಡ ಆಯ್ತು ಪದತ್ತ ಎನರ್ಜಿ ಅಂಚೆ ಉಂಟು ಅಂಚ ಉಂಟು ಅದು ನಿಶಾಂದ್ರ ಮತ್ತೆ ಪಂಡರ್ ಏನು 15 ದಿನ ಪ್ರಾಕ್ಟೀಸ್ ಮಂತೆ ಅಂದ್ ಸೊ ಅಲ್ಟಿಮೇಟ್ ಅದು ಈ ಬತ್ತಿ ಪಕ್ಕ ಪ್ರೊಡಕ್ಷನ್ ಕಂಪ್ಲೀಟ್ ಆದಾನಾಗ ಇದು ಮಾತ ರೆಸ್ಪಾನ್ಸ್ ಇನ್ನಿತ್ತ ಲಕ್ಷಗಟ್ಟಲೆ ಜನ ತುಯ್ಯರು ಇರೆಗೆ ಹೆಂಚಾಂಡು ಇರ್ನ ಅಂದೇನು ಹೆಂಚಂದೆ ತೊಂಡೇರು ಅಂದ್ಕೊಂಡು ಅಂದೆ ವಿಷಯ ಇತ್ತು ಸಾಂಗ್ ರಿಲೀಸ್ ಆದಿ ಪಂಡಿಲ್ 1,33,000 ವ್ಯೂಸ್ ಆತುಂಡು ಅಂಡ್ ಎಂಕ್ ಇನ್ನಿ ಸಾಂಗ್ ಏನಾಗ ಇಂಕ ಆಪುಂಡು ಐ ಕುಡ್ ಹ್ಯಾವ್ ಸ್ಯಾಂಗ್ ಬೆಟರ್ ಪಂಡದು ಐದು ಬೆಟರ್ ಪಂತೋಲ್ ಇತ್ತನ್ ಪಂಡದು ಆಪುಂಡು ಬಟ್ ರೀಚ್ ತುನಾಗ ಮಸ್ತ್ ಖುಷಿ ಆಪುಂಡು ಲೈಕ್ ಈ ಸಾಂಗ್ ಅನ್ನು ನಮ್ಮ ಸ್ಟಾರ್ಟಿಂಗ್ ಮಲ್ಪುನಾಗ ಎಂಚ ನೆಂದಿತ್ತ ಪಿದೇ ಊರ್ದಕ್ಕುಲ್ಲಕ್ಕೆ ಏನ್ ನೋಡ್ಕೊಂಡದು ಅಂಚ ರೆಸ್ಪಾನ್ಸ್ ಬರೋಂದುಂಡು ಸ್ಲೋಲಿ ಬರೋಂದುಂಡು ಲೈಕ್ ಜನಕ್ಕಲು ಪೋರ್ಚುಗಲ್ ಹಿಡ್ದು ತುಳುವಾಸ್ ಹತ್ತು ನಾನ್ ತುಳುವಾಸ್ ಪೋರ್ಚುಗಲ್ ಹಿಡ್ದು ಸ್ವಿಟ್ಜರ್ಲ್ಯಾಂಡ್ ಹಿಡ್ದು ಪೂರ ಕೇಂದ್ರ ಇನ್ಸ್ಟಾಗ್ರಾಮ್ ಟ್ಯಾಗ್ ಮಲ್ತೊಂದ್ಲೇರು ಸೊ ನಮ್ಮ ಅವೆನ್ ತೂದು ನಮ್ಮ ಮೇರೆ ಡಾಕ್ಟರ್ ಪನ್ಲೆಕ್ಕನೆ ನಮ್ಮಂಜಿ ವರ್ಲ್ಡ್ ಕ್ಲಾಸ್ ಲೆವೆಲ್ ದ ಒಂಜಿ ಆಲ್ಬಮ್ ಕನೋಡಿತ್ತಿನ ತುಳುಟು ಪನ್ಪನ ಏನಿಕವು ಸ್ಲೋಲಿ ಸ್ಟಾರ್ಟ್ ಆತನು ರೀಚ್ ಆರಿ ಸ್ಟಾರ್ಟ್ ಆತನು ಸೊ ಅವೇ ಹೆಚ್ಚಿನ ಮಟ್ಟಿಗೆ ರೀಚ್ ಆವಡ್ ಮಣ್ಣು ಜಾಸ್ತಿ ಜನಕ್ಕೆ ರೀಚ್ ಆವಡ್ ಇಂಚಿ ಪಡ್ ಸಿಲೋಂದ ಪದ ಕೇಂದಿತ್ತ ಕರೆಕ್ಟ್ ಅವೇ ಅವು ಇಂಚ ತುಲೆ ಓ ಭಾಷೆ ಮಾತ ಬುಲ್ಲು ಇಡೀ ಜಗತ್ತಿನ ಪಾಪ್ಯುಲರ್ ಆಂಡ್ ಸೊ ಇರ್ ಪನ್ಲೆಕ್ಕೈತೆ ಪಗ ಆ ರೀತಿದ ಆ ಲೆವೆಲ್ ದಂದು ಬರೋಂದುಂಡು ಕೂಡ ಜಾಸ್ತಿ ಜನಕ್ಕೆ ರೀಚ್ ಆವ ತುಳುವರು ಇಜ್ಜ ಮುಲ್ತಕಲ್ ಪೂರ ಸಪೋರ್ಟ್ ಮಲ್ತಂದ್ರೆ ಗ್ಯಾರಂಟಿ ಆಪುಂಡು ಸಪೋರ್ಟ್ ಮಲ್ಪರೆ ಭಾರಿ ಸುಲಭ ಮಲ್ಲದಲ್ಲ ಖರ್ಚು ಇಜ್ಜಿ ಮಲ್ಲ ಫ್ಲೆಕ್ಸ್ ಒಂದು ಮಾತ ಪಾಡ ಬೆಲೆ ಮನ್ಪೋಡು ಜಸ್ಟ್ ಪಿದ ಇವ್ರದ ತಂದನಾಗಿನ್ ಶೇರ್ ಮಂತಂಡ ವೆರಿ ಸಿಂಪಲ್ ಇತ್ತದ ಸ್ಟಾರ್ಟಿಂಗ್ ನಮ್ಮ ಕಂಜಿ ಮಲ್ಲ ಮನಸ್ಸು ಬೋಡು ಉಡಲ್ ದಿಂಜಿದು ನಮ್ಮ ಈ ಡ್ಯಾನ್ಸ್ ಸಾವಿರ ಜನ ಲಕ್ಷ ಜನ ತೂವಡು ಮನ್ಪೊಂಜಿ ಮನಸ್ಸು ಬೋಡು ಮನಸ್ಸಿತ್ತಂದ್ರೆ ಖಂಡಿತ ಸಾಧ್ಯ ಉಂಟು ಕುಡಂಜಿ ಒಂದು ಜಾಸ್ತಿ ಜನಕ್ಕೆ ರೀಚ್ ಆವಡ್ ಪಂಡದ್ ನಮ್ಮ ಒಂಜಿ ಹ್ಯಾಶ್ ಟ್ಯಾಗ್ ಡ್ಯಾನ್ಸ್ ಮಲ್ಪುಗ ಚಾಲೆಂಜ್ ಪಂಡದೆ ಮಲ್ತದ ಲೈಕ್ ಸಿದ್ಧಾರ್ಥ್ ಮಲ್ಪನ ಒಂದು ಹುಕ್ ಸ್ಟೆಪ್ ಉಂಟು ಸಾಂಗ್ ಮಸ್ತ್ ಬಂಗಂಡು ನಮಗೆ ಮಲ್ಪ ರಾಪುಜಿ ಬಟ್ ಜನಕ್ಕೆ ಸಿಂಪ್ಲಿಫೈಡ್ ವರ್ಷನ್ ಒಂಜುಂಡು ಅವೊಂಜಿ ಸಾಂಗ್ ಖುಷಿ ಆತನಕಲು ಹ್ಯಾಶ್ ಟ್ಯಾಗ್ ಡ್ಯಾನ್ಸ್ ಮಲ್ಪುಗ ಪಂಡದು ಹ್ಯಾಶ್ ಟ್ಯಾಗ್ ಪಾಡ್ದು ಇನ್ಸ್ಟಾಗ್ರಾಮ್ ಶೇರ್ ಮಲ್ತಂಡು ಒಂಜಿ ಎಕ್ಸೈಟಿಂಗ್ ಪ್ರೈಸ್ ಕೊರ್ಕ ಪಂಡದಾಕ್ಲಿ ಗ್ರೇಟ್ ಡೈರೆಕ್ಟರ್ ನೀರು ಪಿರೋರಪ್ಪ ನೋಡು ಸೊ ಎಂಕಲು ಒಂಜಿ ಹ್ಯಾಶ್ ಟ್ಯಾಗ್ ಡ್ಯಾನ್ಸ್ ಮಲ್ಪುಗ ಪಂಡದ ಒಂಜಿ ಚಾಲೆಂಜ್ ಮಲ್ತೊಂದುಲ್ಲ ಆನ್ಲೈನ್ ಸೋಷಿಯಲ್ ಮೀಡಿಯಾಡ್ ಸೊ ಹ್ಯಾಶ್ ಟ್ಯಾಗ್ ಡ್ಯಾನ್ಸ್ ಮಲ್ಪುಗ ಅಂತ ಪಾಡಿ ಕೂಡಲೇ ಎಂಕ್ಲೆ ಗೊತ್ತಾಪುಂಡು ಎಡ್ಡೆ ಸಾಂಗ್ ಯೂಸ್ ಮಲ್ತದೆ ಡ್ಯಾನ್ಸ್ ಮಲ್ತೊಂದುಲ್ಲೇರಂತ ಸೊ ಎಡ್ಡೆ ನಲ್ತದೇರು ಅವು ಒವ್ವೇ ಊರ್ದಕ್ಕುಲ ಆವಡು ಒವ್ವೇ ಭಾಷೆದಕ್ಕುಲ ಆವಡು ಆಕುಲು ಎಡ್ಡೆ ನಲ್ತದ ಐಕ್ ಎಡ್ಡೆ ರೆಸ್ಪಾನ್ಸ್ ಬಾಯ್ ಇದನ್ನ ಅಂಡ ಎಂಕಲ್ನ ಸೈಡ್ ಇಡ್ದ ಆಯ್ನಾತ್ ಒಂಜಿ ಎಡ್ಡೆ ಗಿಫ್ಟ್ ఒక ಪ್ರೈಸಸ್ ಹಾಕ್ಲೆ ಕೊರೋಡೊಂದು ಒಂಜಿ ಡಿಸೈಡ್ ಮಲ್ತದ ಸೊ ಚಾಲೆಂಜ್ ಇತ್ತೆ ಸ್ಟಾರ್ಟ್ ಆತನು ಆನ್ಲೈನ್ ಸೊ ಒಂಜಿ ಆಲ್ಮೋಸ್ಟ್ 15-20 ಡೇಸ್ ಉಪ್ಪುಂಡು ಅವು ಚಾಲೆಂಜ್ ಸೊ ಪ್ಲೀಸ್ ಟು ಸಬ್ಮಿಟ್ ಯುವರ್ ಎಂಟ್ರೀಸ್ ಖಂಡಿತ ಪಾಲ್ಪಡೆಲೆ ಒಂಜಿ ತುಳು ಪದನ್ ಅಥವಾ ತುಳು ಆಲ್ಬಮ್ ಸಾಂಗ್ನ ನಮ್ಮ ಏನು ಮಲ್ಲ ಮಟ್ಟಡು ಜಗದಗಲ ಅಂದ್ ಪನ್ಪ ಊರೊರ್ಮೆಲ ಐನು ತೆರಿಪಾವಡು ಆಂಡ ನಮ್ಮಲ ಒಂಜಿ ಎಲ್ಲೆಲ್ಲೆ ಕಾಂಟ್ರಿಬ್ಯೂಷನ್ ಬೋರ್ಡೈಕ್ ಕುಡಂಜಿ ಪಾಯಿಂಟ್ ದಾದ ಪಂಡ ಒಂದು ಪೂರ ಪ್ಲಾಟ್ಫಾರ್ಮ್ಸ್ ಉಂಡು ಲೈಕ್ ಇರ್ ಟಿಕ್ ಟಾಕ್ ದೆಪ್ಲೆ ಇನ್ಸ್ಟಾಗ್ರಾಮ್ ಮ್ಯೂಸಿಕ್ Gaana.com ಜಿಯೋ ಸಾವನ್ ಸ್ಪಾಟಿಫೈ ಐಟ್ಯೂನ್ಸ್ ಓವೇ ಎಂಚಿನ ಆಪ್ ಯೂಸ್ ಮಾಡ್ಕೊಂಡ ಐಟ್ ಉಂಡವು ಡಾಕ್ಟರ್ ನಿತಿನ್ ವರ್ಲ್ಡ್ ಲೆವೆಲ್ ದನೆ ಕೊನತ್ತು ಕೊಡ್ತೀರಿ ನಮ್ಮ ಕಾನ್ಸೆಪ್ಟ್ ಅಂಚೆ ಇತ್ತಿನ್ ಸೊ ವಿಲ್ ರಿಯಲಿ
ಮೇಕ್ ದ ಸಾಂಗ್ ಬಿಗ್ ಅಂಡ್ ರೀಚ್ ಒಂಜಿ ಮಲ್ಲ ಮಲ್ಪಕ ಬಿಕಾಸ್ ಕೆಲವು ಸಾಂಗ್ ನಮ್ಮ ಪ್ರಾಡಕ್ಟ್ ಎಡ್ಡೆ ಮಲ್ಪ ಮಾರ್ಕೆಟಿಂಗ್ ಕೆಲವರ ವೀಕ್ ಉಪ್ಪ ನಮ್ಮ ಸೊ ಅವು ಒಂಜಿ ಮಾರ್ಕೆಟಿಂಗ್ ಇತ್ತ ಜನಕ್ಕಲೆ ಮಂತೊಂದುಲ್ಲೆ ಡೆಫಿನೆಟ್ಲಿ ತೂನ ಗೊತ್ತಾಗ ಖಾಲಿ ತುಳುವರು ಮಾತ್ರ ಇತ್ತು ತುಳು ತಪ್ಪಿದ ಇದಕ್ಕಲ್ಲ ಹೈಟ್ ಒಂಜಿ ಎಸ್ ನಿಂಕಲಲ್ಲ ಆದುಪ್ಪು ನಮ್ಮಲ್ಲ 2 ಸ್ಟೆಪ್ ಪಾಡೋಲಿ ಬಂದ್ಪರು ಒಂಜಿ ಖುಷಿ ಉಂಡೋದೇಟ್ ಡಾಕ್ಟರ್ ನಿತಿನ್ ರೇ ಅಂದ್ ಯಾನಿತ್ತೆ ಒಂಜಿ ಪಾತ್ರಕತೆನ ಮುಗಿಪ್ಪನ ಪೊರ್ತುಡು ಇರು ಒಂಜಾತ್ ಜನಕ್ಕೆ ಥ್ಯಾಂಕ್ಸ್ ಪನ್ನೋಡಾಪು ಅಂದ್ ಮಸ್ತ್ ಜನ ಉಲ್ಲೇರ್ ಆಕ್ಚುಲಿ ಇತ್ತೆ ಮೇಕಿಂಗ್ ತೂದುಪ್ಪಾರ್ ಇತ್ತೆ ಒಂಜಿ ಗ್ರಾಫಿಟಿ ಆರ್ಟಿಸ್ಟ್ ಇತ್ತೇರ್ ಎಂಕಲ್ನ ಆರ್ಲ ಆರ್ಕಿಟೆಕ್ಟ್ ಅಕ್ಷಯ್ ಬಂಡದ್ ಆ ರೀತಿ ಕೆನಡಾಡ್ ಉಲ್ಲೇರ್ ಆ ರೀತಿ ಲೈವ್ ತೂವೊಂದುಲ್ಲೇರ್ ಇಜ್ಜ ಗೊತ್ತಿಜಿ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷಯ್ ಫಾರ್ ಹ್ಯಾವಿಂಗ್ ದಟ್ ಗ್ರಾಫಿಟಿ ಡನ್ ಆರ್ 15 minutes ಇಡ ವೆನ್ ಮಲ್ತೇರ್ ಸೊ ದಟ್ ಈಸ್ ನಾಟ್ ಎಂಕ್ ಒಂಜಿ ಪೇಂಟ್ ಮಲ್ಪೇರ್ ಒಂಜಿ ಗೀಟ್ ಮಲ್ಪೇರ್ಲ 10 ನಿಮಿಷ ಬೋಡು ಸೊ ಅವು ಆಪುಜಿ ಸೊ ಅಂಚನೆ ಯಜ್ಞೇಶ್ ಶೆಟ್ಟಿ ಆರ್ ಫೈರ್ ಬ್ರೀತ್ ಮಲ್ತದೇರ್ ಒಕ್ಕ ಆ ಟೈಮ್ ಪಿಲಿವೇಶ ಪಾಡ್ನಾರ್ ಆ 2 ಜನ ಉಲ್ಲೇರ್ ಅರೆಗ್ ಮಸ್ತ್ ಥ್ಯಾಂಕ್ಸ್ ಒಕ್ಕ ಅಂಚನೆ ಎಂಕ್ಲೆಗ್ ವೆನ್ಯೂ ಕೋರ್ನಾರ್ ಆರ್ ಔಟ್ಡೋರ್ ಗ್ರ್ಯಾಂಡ್ ಬೇ ಕಲ್ಲಪುಡು ಪುನಿತ್ತೆ ಸೊ ಅವು ಇತ್ತೆ ಬಾರಿ ಶೋಕದ ಜಾಗ ಆತನ ಅವಳು ಕೊರ್ದಿತ್ತೇರು ಹಶೀರ್ ಸರ್ ಒಕ್ಕ ಆಸ್ಟನ್ ಮಾರ್ಟಿನ್ ಕಾರ್ ಅರ್ಜುನ್ ಮೌರ್ಯ ಸರ್ ಕೊಡ್ತೀನಿ ಅವೇ ಮ್ಯೂಸಿಕ್ ವಿಡಿಯೋ ಅವಡಿ ಈತ್ ಮುಟ್ಟ ಆಸ್ಟನ್ ಮಾರ್ಟಿನ್ ಕಾರ್ ಯೂಸ್ ಮಲ್ತಿಜರ್ ಸೊ ದಟ್ ಈಸ್ ದ ಫಸ್ಟ್ ಪನೋಲಿ ಆ ಟೈಪ್ ದ ಕಾರ್ ಉಪ್ಪನ್ ಕುಡ್ಲಡೆ ವೇತಕ್ಲೆ ಯೂಸ್ ಮಲ್ತಾರಲ್ಲ ತಿಕ್ಕುಜವ್ ಸೊ ಅಂಚನೆ ಎಂಕಲು ರೀಸೈಕಲ್ ಲಾಂಜ್ ಶೂಟ್ ಮಲ್ತ ಸೊ ಅಂಚನೆ ಎಂಕಲು ಮೇಕಪ್ ದಕಲು ಪ್ರಿಯಾ ಬೊಕ್ಕ ಕಾಸ್ಟ್ಯೂಮ್ ಕಾಟೇಜ್ ಡಿಸೈನರ್ ಮಾತ್ರ ಎಂಕ್ಲೇನ್ ಪೂರ ಒಂಜಿ ಲುಕ್ ಬರೋಡಂಡ ಅಕುಲ್ ಕೊರ್ದಿತ್ತೇರು ಬೊಕ್ಕ ಅತುಲ್ ಪಂಡದ್ ಆರ್ ಸ್ಟಿಲ್ಸ್ ಕ್ಯಾಪ್ಚರ್ ಮಲ್ತಿನಾರು ಬೊಕ್ಕ ಲೈಟಿಂಗ್ಸ್ ಇರ್ ತೂದುಪ್ಪಾರ್ ಸಾಂಗ್ ಅವೇನ್ ಲೇಕ್ ಓರಲ್ ಇವೆಂಟ್ ಶ್ರೇಯಸ್ ಕೊರಿಯೋಗ್ರಾಫರ್ ವಿಜೇತ್ ಆರ್ನಾಯಕನ್ ದಾಲ ಮರಪ್ನ ಚಾನ್ಸ್ ಎಜ್ಜಿ ಪಂಡ ಆರ್ 25-30 ಜನ ಡ್ಯಾನ್ಸರ್ಸ್ ಪಾಡ್ದೇರು ಸೊ ಅಂಚನೆ ಎಡಿಟಿಂಗ್ ಸುಮಂತ್ ಆರ್ ಒಂಜಿ ಮ್ಯಾಜಿಷಿಯನ್ ಅಂದ್ ಪನೋಲಿ ಆರ್ ಒಂಜಿ ಫೈಲ್ ಎಂಚ ಅವೇನ್ ಕಲರ್ ಗ್ರೇಡ್ ಮಲ್ತದೇರು ಇಜ್ಜ ಬೊಕ್ಕ ಐತೆ ಎನ್ನ ವಿಷನ್ ಅನ್ನು ಆರ್ ಮಲ್ತದೇರ್ ಒಂಜೆ ಸೆಕೆಂಡ್ VFX ಆದುಪ್ಪು ಅಂಡ್ ಐಕ್ ಒಂಜಿ ದಿನ ಹೋತುಂಡು ಅವು ಎಂಕ್ಲೆಗ್ ಗೊತ್ತುಂಡು ಏತ್ ಬಂಗ ವೈದ ಲತೀಶ್ ಉಲ್ಲೇರು ಸುರೇಂದ್ರ ಉಲ್ಲೇರು ಜಿಷ್ಣು ಸೊ ಅಂಚನೆ ಕಲರ್ ದ ಪೋಸ್ಟರ್ ತೂದುಪ್ಪರ್ ನಮ್ಮ ಪವನ್ ಆಚಾರ್ಯ ಅಂದ್ ಬೋಳೂರ್ ಅಂದ್ ಎಂಕಲ್ನ ಪೋಸ್ಟರ್ ಪಬ್ಲಿಸಿಟಿ ಡಿಸೈನ್ ಮಲ್ತಿನ ಆರೆ ಎಂಕ್ಲೆಗ್ ಒಂಜಿ ಲಿಫ್ಟ್ ಮಲ್ತಿನಿ ಅತ್ತೆ ಬಾರಿ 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 ಪೊರ್ಲುದ ಪೋಸ್ಟರ್ಸ್ ನಿಜ ಬಾರಿ ಬಾರಿ ಶೋಕದ ಸೊ ಅಂಚನೆ ಬಾರಿ ಅಟ್ರಾಕ್ಟಿವ್ ಆಯ್ನ ಬಾರಿ ಅಟ್ರಾಕ್ಟಿವ್ ಆಯ್ನ ನಿಕಲ್ನ ವರ್ಲ್ಡ್ ಕ್ಲಾಸ್ ಆಲ್ಬಮ್ಗೆ ಅವೇ ಲೆವೆಲ್ ದಂಜಿ ಪೋಸ್ಟರ್ ಮತ್ತೆ ಕೊಡ್ತೇವೆ ಸೊ ನಾನು ಒಂಜಿ ಎಂಚಿನ ಪನೋಡಂಡ ಅಂಡ ಎಂಕ್ಲೆಗ್ ಮಸ್ತ್ ರಿಕ್ವೆಸ್ಟ್ ಬರೋಂದುಂಡು ಸಿಂಗರ್ಸ್ ನಿಶಾನ್ ಒಟ್ಟಿಗೆ ಬೇರೆ ಲವಿಟಲ್ ಒಬ್ಬ ಆರನ್ ಪನೋಡೆ ಆಪುಂಡು ಆರನ್ ಎಂಕ್ಲು ಡಿಸ್ಕಸ್ ಮಲ್ತಿಜ ಅಂಡ ಶಿ ಈಸ್ ಆಲ್ಸೋ ಫ್ರಮ್ ಮ್ಯಾಂಗ್ಳೂರ್ ಆ ರೀತಿ ತೆಲುಗು ಇಂಡಸ್ಟ್ರಿ ಮಲ್ಲ ಸಿಂಗರ್ ಆದುಲ್ಲೇರು ತಮನ್ನ ಮಹೇಶ್ ಬಾಬುದ ಪಿಕ್ಚರ್ AR ರೆಹಮಾನ್ ಒಟ್ಟಿಗೆ ವರ್ಕ್ ಮಲ್ತೊಂದುಲ್ಲೇರು ಸೊ ಆರ್ ಕೊರ್ನಿ ವಾಯ್ಸ್ ಸೊ ಮಸ್ತ್ ಥ್ಯಾಂಕ್ಸ್ ಡಿಫಿಕಲ್ಟ್ ಪಂಡ ಕೋವಿಡ್ ಟೈಮ್ ಅಲ್ಲಿ ಚೆನ್ನೈ ಇತ್ತಲ್ ಸೊ ಯಾನಲ್ಲ ಒಂತೆ ಅರ್ಜೆಂಟ್ ಮಲ್ತೆ ಪಂಡ ಇಂಕ್ ಇಮಿಡಿಯೇಟ್ ಆವೋಡ್ ಪಂಡ ಶೂಟ್ ನಮ್ ಡಿಲೇ ಒಂದಿತ್ತು ಆ ಫೀಮೇಲ್ ಪಾರ್ಟ್ ಬೋರ್ಡ್ ಇತ್ತು and she accepted my request and recorded only just within one night she done that. Thank you LAVITA if you are watching. The request ittenchina undu panda to make the song Vijeta Pujari bokka Siddharth Shetter. Yes akla thanks panode jendiji hero unde song annu itte bete ಭಾಷೆ ಮಲ್ಪೋಡೊಂದು ಒಂದು ಬೈದಂಡೆ ರಿಕ್ವೆಸ್ಟ್ ಬೈದಂಡೆ ಅವು ಎಂಕಲು ಒವೇ ಭಾಷೆ ಇತ್ತೆ ಇನ್ ಕೇಸ್ ಅವ್ ಸಾಂಗ್ ಮಲ್ಪೇರ್ ಎತ್ತನ್ನ ಆಂಡಲ it will be much more grander mere malperaven video may or may not may look the same beta language ittanla nama but dance malpuga a word au way uppun will retain that word au hindi id baradu tamil id baradu telugu id baradu and dance malpuga tulutte uppunda and o ere kendala ire tulu varpunda ijji and en konji pada varpundu oh dance malpuga onji kushita onji ಒಂದೇಟ್ ಉಪ್ಪೋಡು ಮಂಡದು ಒಂಜಿ ಬಾರಿ ಆಸೆ ಉಂಡು ಒಂಜಿ ಫೀಲಿಂಗ್ ಉಪ್ಪೋಡು ಒಂದು ಬಾರಿ ಆಸೆ ಉಂಟು ಬಾರಿ ಬಾರಿ ಮಲ್ಲ ಮನಸ್ಸಿರ್ನ ನಿಜವಾದಲ ವರ್ಲ್ಡ್ ಕ್ಲಾಸ್ ವರ್ಲ್ಡ್ ಒಂಜಿ ನಮ್ಮ ಪಿರೊಂಜಿ ಮರ್ಗಿಲಿಗೆ ತುಳುತ ನಮ್ಮ ಸಾಹಿತ್ಯ ಉಪ್ಪು ಅತಂಡ ತುಳುತ ಈ ಆಲ್ಬಮ್ ಅತಂಡ ತುಳುತ ಪದ ಟೋಟಲ್ ಒಂಜಿ ತುಳು ಕಲ್ಚರ್ ತುಳುನಾಡದ ಕಲ್ಚರ್ ನಿರ್ಮಾತ ನಿಕ್ಲೆ ತೊಜಿಪಾಂದು ಪೋಪಾರ್ದೇಟ್ ಪಕ್ಕ ಟೋಟಲ್ ಒಂಜಿ ಸಿನಿಮೆಟಿಕ್ ಆಯ್ನ ಒಂಜಿ ಅಂದು ಖಂಡಿತ ಬಹುಶಃ ಸಿನಿಮಾದಲ ಬರಿಯರ್ಲ ಯಾವ ತುಳುವೇರು ಮಲ್ಲ ಮನಸ್ಸು ಮಲ್ಪೋಡು ಸೊ ವಿನೀತ್ ಮಸ್ತ್ ಸಹಾಯ ಮಾಡ್ತಿದ್ದಾರೆ ಆರ್ ಗೈಡೆನ್ಸ್ ಮಾಡ್ತಿದ್ದಾರೆ ವಿನೀತ್ ಆಲ್ರೆಡಿ ಸ್ಯಾಂಡಲ್ವುಡ್ ಕೋಸ್ಟಲ್ವುಡ್ ಪೂರ ಆಕ್ಟರ್ ಆದಿತ್ತರು ಸೊ ಅಂಚನೆ
ಎಂಕ್ಲೆಗ್ ರೂಪೇಶ್ ಶೆಟ್ಟಿ ಅವಾರ್ಡ್, ಪ್ರೀತಿ ವೆಂಬರ್ ಅವಾರ್ಡ್, ನವೀನ್ ಡಿ ಪಾಟೀಲ್ ಸರ್ ಅವಾರ್ಡ್ ಅಂಚನೆ ದ ಮೆನಿ ಪೀಪಲ್ ಒಂಜಿ ಗೈಡೆನ್ಸ್ ಇತ್ತಾರೆ ಪ್ರೋ ಗೈಡೆನ್ಸ್ ತಿಕ್ಕದೆ ಎಂಕ್ಲೆಗ್ ಒಂಜಿ ಮಲ್ಪೋಡು ನಾಂಡ ಎಂಕ್ಲೆಗ್ ಒಂಜಿ ದಿಕ್ಕು ತೋಜಾದೆ ಒಂಜಿ ಇಂಚ ಮಲ್ಪೋಡು ಬಂಡ. ಎಸ್ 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 ಖಂಡಿತ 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 ಡಾಕ್ಟರ್ ನಿತಿನ್ ಬಾರಿ ಪೊರ್ಲುದ ಈ ಒಂಜಿ ಪಾತ್ರಕತೆಟ್ಟು ಎಂಕ್ಲೊಟ್ಟಿಗೆ ಸೇರೊಂಡರು ಅಂಚನೆ ನಿಶಾನ್ರ್ ಪ್ಯಾಟ್ಸನ್ ಬೊಕ್ಕ ಎಂಕ್ಲೆ ಬ್ರೇಕ್ ತುಂಬ ಎಂಕ್ಲೊಟ್ಟಿಗೆ ಸಿದ್ಧಾರ್ಥ್ ಶೆಟ್ಟಿ ಬೊಕ್ಕ ವಿಜೇತ ಪೂಜಾರಿ ಪಾಲ್ಪಡೆಯರು ಡ್ಯಾನ್ಸ್ ಇನಿ ಅವು ಇಡೀ ಲೋಕರ್ಮೆ ಒಂಜಿ ಪುಗರ್ತೆ ಪಡವೊಂದುಂಡು ಯಾನು ಪೊಕ್ಕರ ವೀಕ್ಷಕರಡ ತುಳುವೇರಡ ಕನ್ನಡಿಗರಡ ಮಾತಾಡಲ್ಲ ಕೇನೊನ್ನೆ ಈ ಪದ ನಿಕ್ಕಲಿ ಯೂಟ್ಯೂಬ್ ತೋಲಿ ನಿಕ್ಕಲಿ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂಕ್ಲೆಗ್ ಆತೆಕೇನು ಬೇತೆ ದಾಲೇಜಿ ಒಂಜಿ ಇರ್ ತೂಲೆ ಪ್ಲೇ ಮಲ್ಪ್ಲೆ ಇರ್ನ ಒಂಜಿ ಇವೆಂಟ್ ಅವಾರ್ಡ್ ಓವೇ ಸಮಾರಂಭ ಅವನ್ ಪ್ಲೇ ಮಲ್ಪ್ಲೆ ಜನ ಪ್ಲೇ ಮಲ್ಪ್ಲೆ ಡ್ಯಾನ್ಸ್ ಮಲ್ಪ್ಲೆ ದಟ್ಸ್ ಆಲ್ ಥ್ಯಾಂಕ್ ಯು ಯಾನು ಈ ಬರ್ತಗೋ ಡಾಕ್ಟ್ರೆ ಇರಗೆ ಬಾರಿ ಹಿಂಗ್ಲೊಟ್ಟಿಗೆ ಈತ ಬರುತ್ತಿತ್ತದು ಇರ ಭಾರಿ ಪೊರ್ಲು ಉಡಾಲಡ್ದು ತಿತ್ತದು ಪಂಡರ್ ಯಾನು ಬಾರಿ ಮೋಕೆದ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ V4 Media for having us here. ನಿಶಾಂತ್ ಹಿರೇಗಿಲ್ಲ ಸೊಲ್ಮೇಲು ಪಾಟ್ಸಂದ್ರ ಸೊಲ್ಮೇಲು ಸರ್ ಒಂದಲ್ಲ ಈ ಒಂಜಿ ಪಾತ್ರಕತೆಯನ್ನು ನಾನು ಮುಗಿತೊಂದಲ್ಲೇ ಮಾತಾಡಿಲ್ಲ ಸೊಲ್ಮೇಲು.